हरे कृष्णा मातरेग्ला। ओम ज्ञानतिमिरान्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरुवे नमः। नम ओं विष्णुपादाय कृष्णपृष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्त वृंदा। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। ನಮ್ಮ ಇತ್ತೊಂದು ಕೀರ್ತನೆ ಮಲ್ಪುಗ ಇತ್ತ ಬೊಕ್ಕ ನಮ್ಮ ಕ್ಲಾಸ್ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. नमः ॐ विष्णुपदाय कृष्णपृष्ठाय भूतले श्रीमते भक्तिवेदान्त स्वामी इति नामिने। नमस्ते सरस्वते देवे गौरवाणी प्रचारिणे निर्विशेष शून्यवादी पाश्चात्य दिशतारिणे। जय श्री कृष्ण चैतन्य प्रभु नित्यानंदा श्री अद्वैता गदाधरा श्रीवासदि गौर भक्त वृंदा। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम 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 हरे हरे। हरे कृष्णा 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 हरे हरे, हरे राम
हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे। जय राधा गोविंद राधे, जयो गौरानिताय जयो गौरानिताय, जय जय प्रभुपाद जय जय प्रभुपाद। हरे कृष्ण मातरेग्ला ಪದೆರ್ಮದಿನತ್ತ ಒಂಜಿ ಭಗವದ್ಗೀತೆ ಕ್ಲಾಸ್ಗ್ ನಿಕಲ್ ಮಾತರೆಗ್ಲ ಸ್ವಾಗತ. ಮಾತರೆಗ್ಲ ಒಂದು ಪದೆರ್ಮದಿನತ್ ದಾದ ಒಂಜಿ ಭಗವದ್ಗೀತೆ ಕೋರ್ಸ್ ಉಂಡು. ಐಕ್ ನಿಕಲ್ ಮಾತ ಬತ್ತಾರ್, ಬಾರಿ ಪುಣ್ಯವಂತ ಭಾಗ್ಯವಂತ ನಿಕಲ್ ಮಾತ ದಾಯಪಂಡ ದೇವೇರ್ನ ಬಗ್ಗೆ ತೆರೆಯೋನ್ರ ಇಚ್ಛೆ ಪುನ ಖಾಲಿ ಕೆಲವು ಜನಕ್ಲೆಗ್ ಮಾತ್ರ ಅಂಚಾದ್ ನಿಕಲ್ ಮಾತ ಒಂಜಿ ಒಂದು ಕ್ಲಾಸ್ಗ್ ಬೈದಾರ್. ಮಾತರೆಗ್ಲ ಒಂಜಿ ಮಾತರೆಗ್ಲ ವೆಲ್ಕಮ್ ಒಂದು ಕ್ಲಾಸ್ಗ್. ನಮ್ಮ ಒಂಜಿ ಸಂಕಲ್ಪ ದೆತೊನುಗ ದಾದ ಪಂಡ ಒಂಜಿ ಪದೆರ್ಮ ದಿನತ್ತ ಒಂಜಿ ಯಜ್ಞ ಲೆಕ್ಕ ಭಗವದ್ಗೀತೆನ್ ನಮ್ಮ ದಾದ ಒಂಜಿ ತೆರೆಯೊಂದುಲ್ಲ ಅವು ಯಜ್ಞ ಲೆಕ್ಕ ಆವೊಡು. ದಾದ ಪಂಡ ನಮ್ಮ ಯಜ್ಞ ಮಿಡಲ್ ಲಕ್ಕದ ಪೋಪುಜಾಗೆ ಅಂಚಾದ್ ಒಂದು ಪದೆರ್ಮ ದಿನ ಮಾತ ದಿನ ನಮ್ಮ ಎಟ್ಟೆಂಡ್ ಮಲ್ಪುವ ಪನ್ಪಿನ ಒಂಜಿ ಒಂದು ಭರವಸೆ ನಮಕ್ ಉಪ್ಪಾಡ್. ಬೊಕ್ಕ ಶ್ರೀ ಶ್ರೀ ರಾಧಾ ಗೋವಿಂದ ಮೇರ್ನ ಒಂಜಿ ಆಶೀರ್ವಾದ ನಮಕ್ ಮಾತ ಉಪ್ಪಡ್. ನಮ್ಮ ಒಂಜಿ ಭಗವದ್ಗೀತೆ ದಾದ ಒಂಜಿ ತೆರೆಯೊಂದುಲ್ಲ ಅವ್ ಶ್ರೀ ಶ್ರೀಮದ್ ಎಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದ್ ಆರ್ನ ಒಂಜಿ ಆಧಾರದ ಆರ್ನ ಒಂಜಿ ಭಗವದ್ಗೀತಾ ಯಥಾರೂಪ ಏರ್ನ ಮಾತ ಇಲ್ಲಡುಂಡು ಬಾರಿ ಎಡ್ಡೆ. ಆರ್ನ ಒಂಜಿ ಭಗವದ್ಗೀತಾ ಯಥಾರೂಪ ಇಜಿನ ಭಗವದ್ಗೀತಾ ಆಸ್ ಇಟ್ ಈಸ್ ಪನ್ಪಿನ ಒಂಜಿ ಪುಸ್ತಕ ಐತಮಿತ್ತ ಆಧಾರ. ಅಂಚಾದ್ ಒಂದು ಇಸ್ಕಾನ್ ಇಂಟರ್ನ್ಯಾಷನಲ್ ಸೊಸೈಟಿ ಫಾರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಒಂದಾದ ಒಂದು ಇಸ್ಕಾನ್ ದ ಫುಲ್ ಫಾರ್ಮ್ ಆಯ್ತಾ. ಸಂಸ್ಥಾಪಕ ಆಚಾರ್ಯ ಶ್ರೀಲ ಪ್ರಭುಪಾದ್ ಆರ್ ಒಂಜಿ ಪುಸ್ತಕ ಬರೆತಿನ ಒಂದು ಭಾವಾರ್ಥದಾದ ಒಂದು ಆರ್ ಬರೆತಿನ. ಅಂಚಾದ್ ಆರ್ನ ಒಂಜಿ ಬೋಧನೆದ ಆಧಾರತ್ ಮಿತ್ ನಮ್ಮ ಒಂದು ಕ್ಲಾಸ್ ಅನ್ನು ಶುರು ಮಲ್ಪುಗ. ಶ್ರೀ ಶ್ರೀ ರಾಧಾ ಗೋವಿಂದ ಕಿ ಜೈ, ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಎಸ್. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪಾ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿಕಂ. ವಂದೇಹಂ ಶ್ರೀಗುರೋ ಶ್ರೀಯುತಾಪದಕಮಲಂ ಶ್ರೀಗುರು ವೈಷ್ಣವಾಂಶ್ಚ ಶ್ರೀರೂಪಂ ಸಾಗ್ರಜಾತಂ ಸಹಗಣ ರಘುನಾಥಾನ್ವಿತಾಂ तं ಸಜೀವಂ ಸಾದ್ವೈತಂ ಸಾವಧೂತಂ ಪರಿಜನ ಸಹಿತಂ ಶ್ರೀಕೃಷ್ಣ ಚೈತನ್ಯ ದೇವಂ ಶ್ರೀ ರಾಧಾ ಕೃಷ್ಣ ಪಾದಾನ್ ಸಹಗಣ ಲಲಿತಾ ಶ್ರೀ ವಿಶಾಖಾನ್ವಿತಾಂಶ್ಚ. ಹೇ ಕೃಷ್ಣ ಕರುಣಾ ಸಿಂಧು ದೀನಬಂಧೋ ಜಗತ್ಪತೆ ಗೋಪೇಶ ಗೋಪಿಕಾ ಕಾಂತ ರಾಧಾ ಕಾಂತ ನಮೋಸ್ತುತೆ. ತಪ್ತ ಕಾಂಚನ ಗೌರಾಂಗಿ ಶ್ರೀ ರಾಧೆ ವೃಂದಾವನೇಶ್ವರಿ ವೃಷಭಾನುಸುತೆ ದೇವಿ ಪ್ರಣಮಾಮಿ ಹರಿಪ್ರಿಯೆ. ವಾಚಾ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ನಮೋ ಓಂ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೆ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಇಂಕಲ ಒಂಜಿ ಟೆಂಪಲ್ ಇಸ್ಕಾನ್ ನಂತೂರ್ ಕುಡ್ಲಾಗ್ ಬತ್ತಿನ ಕೆಲ ಗೊತ್ತಾಪುಂಡು. ನಂತೂರ್ ಸರ್ಕಲ್ ಅಲ್ಪ ನಮ್ಮ ಒಂಜಿ ಟೆಂಪಲ್ ಉಂಡು. ಅಂಚಾದ ಶ್ರೀ ಶ್ರೀ ರಾಧಾ ಗೋವಿಂದ ಟೆಂಪಲ್. ಟೆಂಪಲ್ ಪ್ರೆಸಿಡೆಂಟ್ ಹಿಸ್ ಗ್ರೇಸ್ ನಾಮನಿಷ್ಠ ಪ್ರಭು ಮೇರ್ನ ಒಂಜಿ ಆರ್ನ ಒಂಜಿ ಗೈಡೆನ್ಸ್ ಮುಖಾಂತರ ನಮ್ಮ ಒಂಜಿ ಭಗವದ್ಗೀತೆ ಫ್ರೀ ಆದ್ ತೆರೆಯೊಂದುಲ್ಲ.
ನಮ್ಮ ಮಾತ ಲೆವೆಲ್ 1 ಇತ್ತೆ ನಾದ ಮಲ್ತೊಂದು ಲೈಕ್ ಲೆವೆಲ್ 1 ಅನ್ಪನ್ಪ ಐತ ಬೊಕ್ಕ ಡೀಟೇಲ್ ಆದ ಭಗವದ್ಗೀತೆನ್ಲ ನಮ ತೆರಿಯೊಂದ ಐತ ಬೊಕ್ಕ ಭಕ್ತಿ ಶಾಸ್ತ್ರಿ ಪನ್ಪಿನ ಒಂಜಿ ಸರ್ಟಿಫಿಕೇಟ್ ಕೋರ್ಸ್ ಉಂಡು ಅವೇನ್ ನಮ್ಮ ಮಲ್ಪ ಇಂದು ಮಾತ ಕೋರ್ಸ್ ದಾದ ಲೆವೆಲ್ 1 ಲೆವೆಲ್ 2 ಲೆವೆಲ್ 3 ಲೆವೆಲ್ 4 ಭಕ್ತಿ ಶಾಸ್ತ್ರಿ ಒಂದು ಮಾತ ಒಂಜಿ ಸ್ಟೆಪ್ಸ್ ಬೇತೆ ಬೇತೆ ಕೋರ್ಸ್ ಉಂಡು ಒಂದು ಮಾತನ್ನ ಫ್ರೀ ತಿನ್ನಾರು ನಾಮ ಅಂಚಾದ್ ನಮ್ಮ ಆರೊಂಜಿ ಕುಳ್ಳಾಯ್ಡ್ ಇತ್ತೆ ದುಂಬು ಬರ್ಪಿನ ಒಂಜಿ ಟೈಮ್ಡ್ ಕುಳ್ಳಾಯ್ಡ್ ಏಪ್ರಿಲ್ 23rd ನಮ್ಮ ಹೊಸ ಟೆಂಪಲ್ ದಾದ್ಪುಂಡು ಕುಳ್ಳಾಯ್ಡ್ ಓಪನ್ ಆಪುಂಡು ಮೇರ್ನ ಒಂಜಿ ಗೈಡೆನ್ಸ್ ದ ಮುಖಾಂತರ ಕುಳ್ಳಾಯ್ಡ್ ಹೊಸ ಟೆಂಪಲ್ ಆವೊಂದುಂಡು ಬೊಕ್ಕ ಐಕೋಸ್ಕರ ಇತ್ತೆ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಬೊಕ್ಕ ಮೇರ್ನ ಒಂಜಿ ಆಶೀರ್ವಾದರ್ದ್ ನಮ್ಮ ಒಂದು ಭಗವದ್ಗೀತೆಯನ್ನು ನಮ್ಮ ತೆರೆಯೊಂದುಲ್ಲ ಟೆಂಪಲ್ ಪ್ರೆಸಿಡೆಂಟ್ ಅಂಚಾದ್ ಆರ್ ಬಿಟೆಕ್ ಮಲ್ತೆರ್ IIT ಕಾನ್ಪುರ್ದ್ ಐತ ಬೊಕ್ಕ ಒಂಜಿ ಬ್ರಹ್ಮಚಾರಿ ಆದ್ ಇಸ್ಕೊಂಡ್ ಸೇವೆ ಮಲ್ತೊಂದುಲ್ಲೆರ್ 30 ವರ್ಷರ್ದ್ ಓಕೆ ಅಂಚಾದ್ ನಮ್ಮ ಇತ್ತೆ ಭಗವದ್ಗೀತಾ ಇತ್ತೆ ಏರಂಡಲ ಪನ್ಲೆ ಭಗವದ್ಗೀತಾ ಪನ್ನೆ ಅರ್ಥ ಎಂಚಿನಿ ಹ್ಯಾಂಡ್ ರೈಸ್ ಮಲ್ಪುಲೆ ಭಗವದ್ಗೀತಾ ಪಂಡ ಅರ್ಥ ಎಂಚಿನಿ ಎಸ್ ಬೇತೆ ಏರಂಡಲ ಪನ್ಲೆ ಎಸ್ ಮಮತ ಮಾತಾಜಿ ಭಗವದ್ಗೀತೆನೆ ಅರ್ಥ ಎಂಚಿನಿ ಭಗವಂತ ಬಾಯ್ಡ್ ಪಂತಿನ ಪಾತ್ರ ಗೀತಾ ಪನ್ನೆ ಎಂಚಿನ ಅರ್ಥ ಗೀತಾ ಗೀತೆ ಗ್ರಂಥ ನಮ್ಮ ಒಂಜಿ ಗೀತೆ ಒಂಜಿ ಪನ್ಪಾತೆ ಭಾವಗೀತೆ ಬೊಕ್ಕ ಜನಪದ ಗೀತೆ ಗೀತೆ ಪಂಡ ಎಂಚಿನಿ ಭಗವಾನ್ ಗೀತೆ ಪಂಡ ಎಂಚಿನಿ ಭಗವಂತರ ಪದ್ಯ ಪದ್ಯ ಭಗವಂತನ ಪದ್ಯ ಗೀತೆ ಪಂಡ ಪದ್ಯ ಓಕೆ ಅಂಚಾದ್ ಭಗವದ್ಗೀತೆ ನಮ್ಮ ಭಗವದ್ಗೀತೆ ಒಯ್ವಾಂಡಲ ನಮ್ಮ ಶ್ಲೋಕ ಪಂಡ ಎಂಚಾಪುಂಡು ಒಂಜಿ ಪದ್ಯದ ಲೆಕ್ಕ ನಮ್ಮ ಪನ್ಪ ಓದೋ ಒಂದು ಪೋಪುಜ ಭಗವದ್ಗೀತೆ ಶ್ಲೋಕ ನಮ್ಮ ಪದ್ಯದ ಲೆಕ್ಕ ಪನ್ಪ ಅಂಚಾದ್ ಭಗವದ್ಗೀತೆ ಪಂಡ ಎಂಚಿನ ಅರ್ಥ ಭಗವಂತನ ಬಾಯ್ಡ್ ಬರ್ತಿನ ಒಂಜಿ ಪದ್ಯಗೆ ನಮ್ಮ ಅಕ್ಕ ಮಾತ ಟೆನ್ಷನ್ ಉಪ್ಪುನಾಗ ದಾದ ಮಲ್ಪುವ ನಮ್ಮ ಫಿಲ್ಮ್ ಮ್ಯೂಸಿಕ್ ಬೊಕ್ಕ ಎಂಚಿನ ಕ್ಲಾಸಿಕಲ್ ಮ್ಯೂಸಿಕ್ ಭಾವಗೀತೆ ದೇಶಭಕ್ತಿ ಗೀತೆ ಅವು ಮಾತಕ್ಕೇನು ನಮಕ್ ದಾದ ಒಂಜಿ ಟೆನ್ಷನ್ ಅಂಡ ಐತಾಯ್ತು ಸಿಚುವೇಶನ್ ಗೆ ಸರಿಯಾದ ನಮ್ಮ ದಾದ ಮಲ್ಪುವ ಮ್ಯೂಸಿಕ್ ಏನು ಇತ್ತ ಟೆನ್ಷನ್ ಗೆ ಏರ್ ಬತ್ತೇರ್ ಅರ್ಜುನ ಬತ್ತೇರ್ ಎಂಚ ಬತ್ತೇರ್ ನಮ್ಮ ದುಂಬುದ ಸ್ಲೈಡ್ ತೂಯಿ ಅಣ್ಣ ಆರ್ ಬನ್ನಾಗ ಆರ್ ಟೆನ್ಷನ್ ಗೆ ಬನ್ನಾಗ ಆರ್ ಸ್ಟ್ರೆಸ್ ಉಡುಪುನಾಗ ಆರ್ ಓ ಗೀತನ್ ಚೂಸ್ ಮಲ್ತೇರ್ ಭಗವದ್ಗೀತೆ ದೇವೆರ್ನ ಗೀತೆ ಎಂಚ ಅವು ಶ್ರೇಷ್ಠ ಪಂಡ ದೇವೆರ್ನ ಒಂಜಿ ಭಗವದ್ಗೀತೆ ದಾದ ಉಂಡು ದೇವೆರ್ನ ಬಾಯ್ಡ್ದ್ ಬತ್ತಿನ ಗೀತೆಗೆ ಅವು ಅಂಚಾದ್ ನಮ್ಮ ಮಾತ ಏತೊಂಜಿ ಭಾಗ್ಯಶಾಲಿ ಅಂಚಾದ್ ನಮ್ಮ ಓವಂಡಲ ಶ್ಲೋಕ ಪನ್ನ ದುಂಬು ಭಗವಂತನ ಒಂಜಿ ಶ್ಲೋಕ ಆರ್ ಪಂತಿನ ಒಂಜಿ ವಿಷಯನ್ ಪನ್ನಾಗ ನಮ್ಮ ದಾದ ಪನ್ಪ ಭಗವಾನ್ ಉವಾಚ ಅಂದ್ ಓಕೆ ಅಂಚಾದ್ ಇತ್ತೆ ನಮ್ಮ ಎಸ್ ಅಕ್ಷತಾ ಮಾತಾಜಿ ದಾದ ಪನ್ರುಂಡೆ ಹರೇ ಕೃಷ್ಣ ಇನ್ನ ಹ್ಯಾಂಡ್ ರೈಸ್ ಉಂಟು ಓಕೆ ಇತ್ತೆ ಮುಲ್ಪ ಐತೆ ದೇವರ ಹಾಡು ಮತ್ತೆ ಭಗವದ್ಗೀತೆ ಪಂಡ ದೇವರ್ನ ಮುಂಜಿದಾದ ಪದ್ಯಗೆ ಅವು ಓಕೆ ಅಂಚಾದ್ ಮುಲ್ಪ ಭಗವದ್ಗೀತೆ ಏರ್ ಮಾತಕ್ಕೆ ನೋಡು ಅಂದ ಒಂಜಿ ಲಿಸ್ಟ್ ಕೊರ್ತೇರ್ ಮುಲ್ಪ ಕೆಲವರು ಯಂಗ್ಸ್ಟರ್ಸ್ ಉಲ್ಲೇರ್ ಯಂಗ್ ಯುವಕರು ಅಕಲ್ ಎಂಚ ಫ್ಯೂಚರ್ ಮತ್ತೆ ಯುವಕನ ಅಕಲ್ ಯಂಗ್ಸ್ಟರ್ಸ್ ಆದ ಮಲ್ಪರ ಅಕಲ್ನ ಫ್ಯೂಚರ್ ದ ಬಗ್ಗೆ ಜಾಸ್ತಿ ಕೇನೊಂದು ಅಂಚಾದ್ ನಮ್ಮ ಬದುಕ್ ಫ್ಯೂಚರ್ ಎಂಚ ಉಪ್ಪೋಡು ಪನ್ಪಿನ ಒಂಜಿ ನಮಕ್ ಜ್ಞಾನ ಭಗವದ್ಗೀತೆ ತಿಕ್ಕೊಂಡುಗೆ ಬೊಕೈತೆ ಫ್ಯೂಚರ್ ಮಾತ ಆಂಡ್ ಯಾನಿತ್ತೆ ಇಡೀ ವಯಸ್ಸ ಪಂಡ ಯಾನಿತ್ತೆ ಮಸ್ತ್ ವರ್ಷ ಬದುಕುಜೆ ಯಾನ ನೆಕ್ಸ್ಟ್ ಅಕಲ್ ಮಾತ ಎಂಚ ಸೈಯೋಡು ಅವಲಾ ಭಗವದ್ಗೀತೆ ಕೊರ್ತೇರ್ ಕೃಷ್ಣ ಬಂದ್ಪೇರೆ ಯಂ ವಾಪಿ ಸ್ಮರಣ್ ಭಾವಂ ತ್ಯಜತ್ಯಂತೆ ಕಲೇವರಂ ಬಂಡ ನಮ್ಮ ಎಂಚೊಂಜಿ ಯೋಚನೆ ಮಲ್ಪುವ ಸೈಪುನ ದುಂಬು ಅಂಚ ನಮ್ಮ ನೆಕ್ಸ್ಟ್ ಶರೀರ ತಿಕ್ಕೊಂಡು ಒಂಜಿ ಮಾತದಾದೊಂಡು ಅವೆನ್ ನಮಕ್ ಭಗವದ್ಗೀತೆ ತೆರೆದು ಕೊರ್ಪುಂಡು ಐದ ಬೊಕ ಅಜ್ಞಾನಿನಕಲ್ ಬುದ್ಧಿವಂತಿಕೆ ಏರೆ ಜ್ಞಾನ ಇಜ್ಜಿ ಅಕ್ಲೆಗ್ ಕೃಷ್ಣ ಬುದ್ಧಿ ಕೊರ್ಪೇರ್
कृष्ण बनवे ज्ञान दीपेन भास्वतया निक्लेग ज्ञान कोर्पे अज्ञानी नक्लेग आयता बोका जास्ति ओद नक्लेग विनम्रते कोर्पेर नम्रते अत्ते विद्या विनय संपन्ने विद्या विनय संपन्ने आतिನ ಬ್ರಾಹ್ಮಣ ಲೆಕ್ಕದಾದ ಉಂಡು ಒಂದು ಭಗವದ್ಗೀತೆ ಓದುಂಡ ನಮ್ಮಂಚ ಆಪಗೆ ವಿದ್ಯಾ ದದಾತಿ ವಿನಯಂ ವಿದ್ಯೆ ನಮಕ್ ವಿನಯ ಕೊರ್ಕೊಂಡು ಅಂಚಾದ ಒಂದು ಭಗವದ್ಗೀತೆದ ವಿದ್ಯೆ ನಮಕ್ ನಮ್ರತೆ ಕೊರ್ಕೊಂಡು ಬೊಕ್ಕ ಶ್ರೀಮಂತ ಜನಕಲೆಗ್ ಅಹಂಕಾರ ಜಾಸ್ತಿ ಬರ್ಪುಂಡು ಅಂಚಾದ ಒಂದು ಭಗವದ್ಗೀತೆ ಶ್ರೀಮಂತ ಜನಕಲ್ ಓದುಂಡ ಸಹಾನುಭೂತಿ ಬರ್ಪುಂಡು ಯಾಕಲೆ ಬೊಕ್ಕ ಕನಸುಗಾರ ಮೋಡಿ ಮಾಡಲು ಆಯ್ತಾ ಬೊಕ್ಕ ಪ್ರಯೋಗಿಕರು ಸಲಹೆಗಾಗಿ ದುರ್ಬಲರು ಶಕ್ತಿಗಾಗಿ ಒಂಜಿ ಶಕ್ತಿ ತಿಕ್ಕೆರೆ ಆಯ್ತಾ ಬೊಕ್ಕ ಏರ್ ಮಾತ ಶಕ್ತಿಶಾಲಿ ಉಲ್ಲೆರ್ ಅಕ್ಲೆಗ್ ಒಂಜಿ ದಾರಿ ಒಂದು ಭಗವದ್ಗೀತೆ ತೊಚ್ಪಾಂಡು ಆಯ್ತಾ ಬೊಕ್ಕ ಸಾಕಾತಿನ ಅಕ್ಲೆಗ್ ಒಂದು ವಿಶ್ರಾಂತಿ ಕೊರ್ಪುಂಡು ಆಯ್ತಾ ಬೊಕ್ಕ ಸಾಕಾತಿನ ಪಂಡಿಂಚಿನ ನಮ್ಮ ಬಲ್ತದ ಸಾಕಾತಿನ ಅತ್ ಜೀವನಡ್ದು ನಮ್ಮ ಸಾಕಾದು ಪೋತ ಯಾವ ಒಂದು ಜೀವನ ಅಕ್ಲೆಗ್ ವಿಶ್ರಾಂತಿ ಒಂದು ಭಗವದ್ಗೀತೆ ಕೊರ್ಪುಂಡು ತೊಂದರೆಗೀಡಾದವರು ನಮಕ್ ಪ್ರಾಬ್ಲಮ್ಸ್ ಬಂದಾಗ ಆಯ್ತಾ ಶಾಂತಿ ಆಯ್ತಾ ಸೊಲ್ಯೂಷನ್ ಕೃಷ್ಣ ಭಗವದ್ಗೀತೆ ಅಡ್ದು ಕೊರ್ಪೇರ್ ಪಾಪಿನಕ್ಲೆಗ್ ಮೋಕ್ಷ ಏರ್ ಮಾತ ಒಂಜಿ ಭಗವದ್ಗೀತೆನ್ ಒಂಜಿ ಅಧ್ಯಾಯನ್ಲ ಓದುವೆರ್ ಒಂಜಿ ಶ್ರದ್ಧೆ ದೀದ್ ಆಕಿಲ ಎಂಚಾಂಡಲ ಮಲ್ಲ ಮಲ್ಲ ಪಾಪ ಆವಡ್ ಕೃಷ್ಣ ಅವೆನ್ ದೆತ್ತು ಪಾಡುವೆರ್ಗೆ ಜಸ್ಟ್ ಬೈ ಸರೆಂಡರಿಂಗ್ ಜಸ್ಟ್ ಬೈ ಮತ್ತೆ ಕೃಷ್ಣ ಪನ್ಪೇರ್ ಅಹಂ ತ್ವಂ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚ ಮಾತೊಂಜಿ ಪಾಪನ್ ಯಾನ್ ದೆಪ್ಪುವೆ ಯಾನಿಕ್ ಮೋಕ್ಷ ಕೊರ್ಪೆ ಅದಾದ ಕಂಡೀಷನ್ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ ಎನ್ನ ಶರಣಗ ಬತ್ತಂಡ ಯಾವ ಶರಣೆಂಚ ಸ್ಟಾರ್ಟಿಂಗ್ ನಮ್ಮ ಭಗವದ್ಗೀತೆನ ಓದೋಡು ಒಕ್ಕ ಅನ್ವೇಷಕರು ಮೋಕ್ಷಕ್ಕಾಗಿ ಒಕ್ಕ ಮಾನವ ಮಾರ್ಗದರ್ಶನಕ್ಕಾಗಿ ಒಂದು ಲೈಫ್ ಮ್ಯಾನ್ಯುವಲ್ ಅಂದ್ ಪನ್ಪೇರ್ ಭಗವದ್ಗೀತೆನ್ ನಮ್ಮ ಫ್ರಿಡ್ಜಿಗೆ ತೊನ್ನ ಅಪ್ಪಗ ಒಂಜಿ ಮ್ಯಾನುವಲ್ ಅಂದ್ ಬರ್ಪುಂಡು ಮ್ಯಾನುವಲ್ ಪಂಡ ಏರ್ ಪನ್ಪೇರ್ತ ಮ್ಯಾನುವಲ್ ಪಂಡ ದಾದ ಒಪ್ಪುಂಡ ಐಟ್ ನಮಕೊಂಜಿ ಫ್ರಿಡ್ಜ್ ಬಂದಾಗ ಮ್ಯಾನುವಲ್ ಬರ್ಪುಂಡ ಐತ್ ಒಟ್ಟಿಗೆ ಮ್ಯಾನುವಲ್ ಪಂಡ ಇಂಚಿನೆ ಚಾಟ್ ಬಾಕ್ಸ್ ಡೆಲ್ಲ ಬರೆಲೆ ಎಸ್ ಹ್ಯಾಂಡ್ ರೇಸ್ ಮಲ್ ಪ್ಲೇಸ್ ಸುಧಾ ಮಾತಾಜಿ ಮ್ಯಾನುವಲ್ ಪಂಡ ಇಂಚಿನೆ ಫ್ರಿಡ್ಜಿನ್ ಎಂಚ ಯೂಸ್ ಮಲ್ಪೊಡು ಬಂದ್ ಐಟ್ ಉಪ್ಪುಂಡು ಎಸ್ ಫ್ರಿಡ್ಜಿನ ಎಂಚ ಯೂಸ್ ಮಲ್ಪೊಡು ಪಂಡ್ ಆಲ್ಟ್ ಉಪ್ಪುಂಡು ಇತ್ತ ಲೈಫ್ ಮ್ಯಾನ್ಯುವಲ್ ಪಂಡ ಅರ್ಥ ಏರ್ ಪನ್ಪೇರ್ ಶಾಲಿನಿ ಮಾತಾಜಿ ಜೀವನ ಒಂಚ ನಡಪಾವಡು ಬಂದ್ ಒಂಜಿ ತಾದಿ ತೋಜಾವುಂಡ ಒಬ್ಬೊಕ್ಕು ಎಸ್ ವೆರಿ ಗುಡ್ ಕರೆಕ್ಟ್ ಅಂಚಾದ ಒಂದು ಭಗವದ್ಗೀತೆ ದಾದ ಉಂಡು ಅವು ನಮಕ್ ಜೀವನ ಎಂಚ ನಡೆಪಾವುಡು ಪನ್ಪಿನ ದಾರಿನ ನಮಕ್ ಕೊರ್ಪುಂಡು ಅಂಚಾದ ಮುಲ್ಪ ಶಂಕರಾಚಾರ್ಯ ಗೀತಾ ಮಹಾತ್ಮ್ಯಡ್ ಆರ್ ಎಂಚಿನ ಪನ್ಪೇರ್ ಮುಲ್ಪ ಎಂಚಿನ ಪಂಡ ಗೀತಾಧ್ಯಾಯನ ಶೀಲಸ್ಯ ಪ್ರಾಣಾಯಾಮ ಪ್ರಯಸ್ಯ ಚ ನೈವ ಸಂತಿ ಹಿ ಪಾಪಾನಿ ಪೂರ್ವ ಜನ್ಮ ಕೃತಾನಿ ಚ ಗೀತಾಧ್ಯಾಯನ ಶೀಲಸ್ಯ ಗೀತನ್ ಏರ್ ಅಧ್ಯಯನ ಮಲ್ಪುವೆರ್ ಎಂಚ ಅಧ್ಯಯನ ಶೀಲಸ್ಯ ಪಂಡ ಶಿಸ್ತುಡು ಏರ್ ಅಧ್ಯಯನ ಮಲ್ಪುವೆರ ಪ್ರಾಣಾಯಾಮ ಪ್ರಯಸ್ಯ ಚ ಪಂಡ ಪ್ರಾಮಾಣಿಕ ಆದ್ ಏರುಂದೆನ ಅಧ್ಯಯನ ಮಲ್ಪುವೆರ ನೈವ ಸಂತಿ ಹಿ ಪಾಪಾನಿ ಅಕ್ಲೆಗ್ ಅಕಲ್ ಮಲ್ತಿನ ಒಂಜಿ ಮನುಷ್ಯನ ಪಾಪ ಕರ್ಮ ದಾದ ಉಂಡು ಪೂರ್ವ ಜನ್ಮ ಕೃತಾನಿಚ ನಮ್ಮ ಪೂರ್ವ ಜನ್ಮಡ್ ದಾದ ಒಂಜಿ ಪಾಪ ಮಲ್ದ ಅವೆನ್ ಮಾತ ಕೃಷ್ಣ ದೆತ್ತ ಪಾಡುವೆರ್ಗೆ ಜಸ್ಟ್ ಬೈ ಅಂಡರ್ಸ್ಟ್ಯಾಂಡಿಂಗ್ ಭಗವದ್ಗೀತಾ ನಮ್ಮ ಒಂಜಿ ಭಗವದ್ಗೀತೆನ್ ತೆರಿಯಂಡ ಯಾವ್ಗೆ ದಾದ ಮಲ್ಪುಂಡು ನಮ್ಮ ಮಲ್ತಿನ ಮಾತ ಪಾಪನ್ನ ಕೃಷ್ಣ ದೆತ್ ಪಾಡುವೆರ್ಗೆ ಅಂಚಾದ್ ಒಂದು ಭಗವದ್ಗೀತೆದ ಒಂಜಿ ನಮಕ್ ತಿಕ್ಕಿನ ಒಂಜಿ ದಾದೆ ಭಾಗ್ಯ ಒಂದು ಅಂಚಾದ ಒಂದು ಭಾಗ್ಯನ್ ಬುಡೊಡ್ಚಿ ಏರ್ಲ ದಯಮಲ್ತದ ಮಾತೇರ್ಲ ಒಂದು 12 ದಿನ ದಾದ ಉಂಡು ಅವೆನ್ ಸರಿಯಾದ ನಮ್ಮ ಭಗವದ್ಗೀತೆನ್ ತೆದಿಯೋನ್ಗ ಇತ್ತೆ ನಮಕ್ ದಾಲಂದ ಅರ್ಥ ಒಂದು ಅಂಡ 18th ಡೇರ್ ನಿಕ್ಲೆ ಪನ್ಪಾರ್ ದಾದ ಒಂಜಿ ನಿಕ್ಲೆಗ್ ಅರ್ಥ ಆತುಂಡು ಅಂದ್ ಅಂಚಾದ ನಮ್ಮ ಒಂದು ಭಗವದ್ಗೀತೆ ದಾದೊಂಡು ಸರಿಯಾದ ತೆರಿಯೋನ್ಗ ಐತ ಬೊಕ ಶಂಕರಾಚಾರ್ಯ ದಾದ ಪನ್ಪೇರ್ ಮುಲ್ಪ ಏಕೋ ಶಾಸ್ತ್ರ ದೇವಕಿ ಪುತ್ರ ಏವಾ ಏಕಶಾಸ್ತ್ರ ದೇವಕಿ ಪುತ್ರ ಗೀತಂ ಏಕೋ ದೇವೋ ದೇವಕಿ ಪುತ್ರ ಏವಾ ಏಕೋ ಮಂತ್ರ ತಸ್ಯ ನಾಮಾನಿ ಯಾನಿ
कर्मापि एकं तस्य देवस्य सेवा. ಓಕೆ, ದೇವಕಿ ಪುತ್ರ ಏರು ಚಾಟೆಡ್ ಪಾಡ್ಲೆ ಇತ್ತ ದೇವಕಿ ಪುತ್ರ ಪಂತಿನ ಒಂಜಿ ಭಗವದ್ಗೀತೆಯನ್ನ ಏರು ಓದುವೇರ ಅವು ಒಂಜೆ ಶಾಸ್ತ್ರಗೆ ದೇವಕಿ ಪುತ್ರ ಏರು ಚಾಟೆಡ್ ಪಾಡ್ಲೆ ಚಾಟ್ ಬಾಕ್ಸ್ ಬರೇಲ ಆಯ್ತು. ಎಸ್ ಎಸ್ ಕೃಷ್ಣ, ವೆರಿ ಗುಡ್. ದೇವಕಿ ಪುತ್ರ ಪಂಡ ಕೃಷ್ಣ ಅಂಚಾದ್ ಮುಲ್ಪ ಶಂಕರಾಚಾರ್ಯ ದಾದ ಪಂಪರ್ ಏಕ ಶಾಸ್ತ್ರ ದೇವಕಿ ಪುತ್ರ ಗೀತಂ. ಗೀತೆಯರ್ ಪನ್ನಿ ದೇವಕಿ ಪುತ್ರ ಕೃಷ್ಣ ಅವು ಒಂಜೇ ಶಾಸ್ತ್ರಗೆ ಏಕ ಶಾಸ್ತ್ರ. ಏಕೋ ದೇವೋ ದೇವಕಿ ಪುತ್ರ ಏವ, ಒಂಜೇ ದೇವರ ಅವು ಏರ ಕೃಷ್ಣ. ಏಕೋ ಮಂತ್ರ ತಸ್ಯ ನಾಮಾನ್ಯಾನಿ, ಏರ್ನ ಪುದಾರನ್ ಒಂಜೇ ಮಂತ್ರ ಅಂತ ಪಂತೆರ್ ಕೃಷ್ಣನ ಒಂಜಿ ಪುದಾರ್ ಅವೊಂದು ಕಲಿಯುಗಕ್ಕೆ ಒಂಜೇ ಅವೇ ಒಂಜಿ ಮಂತ್ರಗೆ ಐಟ್ ಅವನ್ ಬುಡ್ದು ಓಲ ಮಂತ್ರ ಕಲಿಯುಗಡ್ ಕೆಲಸ ಮಲ್ಪರ ಸಾಧ್ಯೇಚಿ. ಕರ್ಮಾಪಿ ಏಕಂ ತಸ್ಯ ದೇವಸ್ಯ ಸೇವಾ. ಏರ ಆರ್ನ ಒಂಜಿ ಭಗವಂತನ ಸೇವೆ ಒಂಜಿಯೇ ನಮ್ಮ ಜೀವನದ ಗುರಿ ಅಂದ್ ಮುಲ್ಪ ಶಂಕರಾಚಾರ್ಯ ಪನ್ಪೆರ್. ಭಗವಾನ್ ಶ್ರೀಕೃಷ್ಣ ಪರಮಾತ್ಮ ಆದ್ದರಿಂದ ಭಗವದ್ಗೀತೆಯ ಹೇಳಿಕೆಗಳು ಅಥವಾ ಅರ್ಜುನನ ಹೇಳಿಕೆಗಳ ಪ್ರಕಾರ ಭಗವದ್ಗೀತೆಯನ್ನು ಅರ್ಥ ಮಾಡಿಕೊಳ್ಳಲು ಪ್ರಯತ್ನಿಸುತ್ತಿರುವವರು ಶ್ರೀಕೃಷ್ಣನನ್ನು ಸೈದ್ಧಾಂತಿಕವಾಗಿ ಯಾದರೂ ಭಗವಂತನು ಎಂದು ಒಪ್ಪಿಕೊಳ್ಳಬೇಕು ಮತ್ತು ಆ ವಿಧೇಯ ಚೇತನದಿಂದ ನಾವು ಭಗವದ್ಗೀತೆಯನ್ನು ಅರ್ಥ ಮಾಡಿಕೊಳ್ಳಬಹುದು. ಶ್ರೀಲ ಪ್ರಭುಪಾದ್ ವರೆಪೆರ್ ಆರ್ನ ಒಂಜಿ ತಾತ್ಪರ್ಯ ಒಂದು ಎಂಚಿನ ಭಗವದ್ಗೀತೆ ಯಥಾರೂಪ ಪರಿಚಯದ ಅದೊಂದು ಅಲ್ಪ ಶ್ರೀಲ ಪ್ರಭುಪಾದ್ ವರೆಪೆರ್ ಎಂಚ ಪಂಡ ನಮ್ಮ ಭಗವದ್ಗೀತೆನ ಎಂಚ ತೆರಿಯೋನುಂಡ್ಗೆ ಎಂಚ ತೆರಿಯೋ ನೋಡು ನಮ್ಮ ಭಗವದ್ಗೀತೆನ ಏರ್ ಪನ್ಪೆರ್. ನಮ್ಮ ಭಗವದ್ಗೀತೆನ ಏರ್ ಕೇಂಡಿ ಲೆಕ್ಕ ನಮ್ಮನ್ನ ನೋಡ್ಗೆ ಅಲ್ಪ. ಎಸ್ ಸಲೋನಿ ಮಾತಾಜಿ. ಮಾತಾಜಿ ಭಗವದ್ಗೀತೆನ ನಮ್ಮ ಅರ್ಜುನ ಕೇನಲ್ಕ ನಮ್ಮ ಪರಬೇರ್ಲಕ್ಕೆ ನೋಡು ಜೋಕ್ಲೇರ್ ಬತ್ತಿನ ಮಾತಿರ್ಲಕ್ಕೆ ನೋಡು ಬನ್ನದು. ಅರ್ಜುನ ಕೇನಿಲಕ್ಕ ನಮ್ಮ ಕೇನ್ ಹುಡ್ಗೆ ಭಗವದ್ಗೀತೆಯನ್ನ ಅಪ್ಪಗ ಮಾತ್ರ ನಮಕ ಒಂಜಿ ಅರ್ಥ ಆಯರ ಸಾಧ್ಯ ಉಂಡು. ದಾಯ ಪಂಡ ಅರ್ಜುನಗ್ ನಿಜವಾದ ಗೊತ್ತಾಂಡ್ ಎಂಚ ಒಂದು ಭಗವದ್ಗೀತೆ ಪಂಡ ಅಂಚಾದ್ ನಮ್ಮ ಒಂದು ಭಗವದ್ಗೀತೆಯನ್ನ ತೆರಿಯೋ ನೋಡು ಎಂಚ ಪಂಡ ಅರ್ಜುನ ಎಂಚ ತೆರಿಯೊಂದೆರ ಅಂಚನೆ ನಮ್ಮಲ ಒಂದು ಭಗವದ್ಗೀತೆಯನ್ನ ತೆರಿಯೋ ನೋಡ್ಗೆ. ಓಕೆ ಅಂಚಾದ್ ಎಸ್ ಮುಲ್ಪ ಪ್ರಭುಪಾದಾದ ಪನ್ಪೆರ್ ನಮ್ಮ ಅಂಚೆ ಒಂಜಿ ಅವು ವಿಧಾನಡ್ ನಮ್ಮ ದುಂಬುಪೋಂಡ ನಮಕ್ಲ ಭಗವದ್ಗೀತೆ ಅರ್ಥ ಆಪುಂಡು. ಅಂಚಾದ್ ಒಂದು ಸನ್ನಿವೇಶ ಭಗವದ್ಗೀತೆ ಓ ಸನ್ನಿವೇಶ ಪನ್ನಿ ಯುದ್ಧದ ಸನ್ನಿವೇಶ ಅಂತೆ ಓ ಗ್ರಂಥಡುಂಡು ಭಗವದ್ಗೀತೆ ಓ ಗ್ರಂಥದ ಒಂಜಿ ಪಾರ್ಟ್ ಚಾಟಡ್ ಬರಲ್ಲ ತುಕ್ಕ ಓ ಗ್ರಂಥದ ಒಂಜಿ ಪಾರ್ಟ್ ಭಗವದ್ಗೀತೆ ಒಕ್ಕೋದು ವಿಷಯ ಎಂಚಿನ ಜೀವನದ ವಿಷಯ ಪನ್ಪುಂಡ್ಗೆ. ಎಸ್ ಓ ಗ್ರಂಥದ ಪಾರ್ಟ್ ಓ ಒಂಜಿ ಶಾಸ್ತ್ರ ಐತೆ ರಾಮಾಯಣ ಉಂಡು ಅಂಚಿನ ಒಂಜಿ ಓ ಒಂಜಿ ಎಸ್ ವೆರಿ ಗುಡ್ ಮಹಾಭಾರತ. ಮತ್ತೆ ಮಹಾಭಾರತಡ್ ಯುದ್ಧದ ಸನ್ನಿವೇಶ ಬಂದಾಗ ಒಂದು ಭಗವದ್ಗೀತೆ ಬರ್ಕೊಂಡು ಅಂಚದ ಭಗವದ್ಗೀತೆ ಐನ್ ವಿಷಯ ಉಂಡುಗೆ ಏರ್ ಪನ್ಪೆರ್ ಐನ್ ವಿಷಯ ಓ ಮಾತಾ ಅಂದ್ ಐನ್ ವಿಷಯ ಓ ಮಾತಾ ಎರೆಗಾಂಡಲ ಗೊತ್ತುಂಡ. ಎಸ್ ಶಾಲಿನಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಕಾಲ ಕರ್ಮ ಟೈಮ್. ಫಸ್ಟ್ ಓವು ಮನುಷ್ಯನ ಜೀವ ಕಾಲ ಟೈಮ್ ಬೊಕ್ಕ ಕರ್ಮ. ಓಕೆ ವೆರಿ ಗುಡ್. ಟೈಮ್ ಬೊಕ್ಕ ಕರ್ಮ. ಎಸ್ ಮನುಷ್ಯ ಅವು ಮನುಷ್ಯ ಅಂದತ್ತ ಮಾತ ಒಂಜಿ ಜೀವದಾದ ಜೀವಭೂತ ಮತ್ತೆ ಅವ್ ಮಾತದಾದೊಂಡು ಕೃಷ್ಣನ ಒಂಜಿ ಮುಲ್ಪ ಕೊರ್ತೇರ್ ಒಂಜಿ ವಿಷಯ
ಭಗವದ್ಗೀತೆಡ್ ಒಂದು ಐನ್ ವಿಷಯದಾದೊಂಡು ಅವು ಐನ್ ವಿಷಯ ಅನ್ಪತ್ತ ಒಂದು ಮಾತ ಒಂಜಿ ಭಗವದ್ಗೀತೆದಾದೊಂಡು ಅವ್ ಐತ ರಚನೆ ಆಪುಂಡು. ಜೀವ ನಾನು ಯಾರು ಯಾನ್ ಏರು ಅಂದ ಒಂದು ಭಗವದ್ಗೀತೆಡ್ ಗೊತ್ತಾಪುಂಡ್ಗೆ. ಐತ ಬೊಕ್ಕ ದೇವರು ಏರು ಅಂದ್ ಅವಲ ನಮಗ್ ಗೊತ್ತಾಂಡು. ಈಶ್ವರ ಪಂಡ ಏರು, ಈಶ್ವರ ಭಗವಂತ ಪಂಡ ಏರು. ನಮ್ಮ ಬೊಕ್ಕ ಭಗವಂತನ ಮಿಡಲದ ರಿಲೇಷನ್ ಎಂಚ ಒಪ್ಪುಂಡು. ಐತ ಬೊಕ್ಕ ಪ್ರಕೃತಿ ಪಂಡ ಒಂದು ಭೌತಿಕ ಜಗತ್ ಅವು ಎಂಚ ಕೆಲಸ ಮಲ್ತೊಂದುಂಡು. ಯಾನ್ ಎಂಚ ಪ್ರಕೃತಿಗ್ ಮುಲ್ಪ ಬತ್ತೆ, ಯಾನ್ ದಾಯಿಗ್ ಮುಲ್ಪ ಉಲ್ಲೆ ಐತ ಮಾತ ಕ್ವೆಶನ್ಸ್ ಭಗವದ್ಗೀತೆ ಕೊರ್ಪುಂಡಿಗೆ. ಐತ ಬೊಕ್ಕ ಕಾಲ ಸಮಯ ಎಂದರೇನು, ನಮ್ಮ ಮಾತ ಒಂಜಿ ಕಾಲ ಚಕ್ರಡ್ ಉಲ್ಲ ಅಂಚಾದ್ ಕಾಲ ಪಂಡ ಇಂಚಿನೆ. ಬೊಕ್ಕ ಕರ್ಮ ಹೇಗೆ ವರ್ತಿಸುತ್ತದೆ, ಬೊಕ್ಕ ಪ್ರಕ್ರಿಯೆ ಏನು ಎಂಚಿನ ಮಾತ ಒಂಜಿ ಕರ್ಮ ಉಂಡು. ಆ ಕರ್ಮ ವಿಕರ್ಮ ಅಕರ್ಮ ಅವು ಮಾತ ಎಂಚಿನ ಅಂದ್ ಒಂದು ಭಗವದ್ಗೀತಾ ನಮಕ್ ಪಂದ್ ಕೊರ್ಪುಂಡು. ಐತ ಬೊಕ್ಕ ಪದ್ದೆಡ್ಮ ಉಂದೆತ ಸಿಗ್ನಿಫಿಕೆನ್ಸ್ ಏರಂಡಲ ಪನ್ಪೆರ. ಇತ್ತೆ ಒಂದು ಭಗವದ್ಗೀತಾಡ್ ಏತ್ ಅಧ್ಯಾಯ ಉಂಡು ಚಾರ್ಟೆಡ್ ಬರಲ್ಲ. ಭಗವದ್ಗೀತಾಡ್ ಏತ್ ಅಧ್ಯಾಯ ಉಂಡು? ಎಸ್, ಏತ್ ಅಧ್ಯಾಯ ಉಂಡು? ಸವಿತಾ ಮಾತಾಜಿ. 18 ಅಧ್ಯಾಯ 17 ಪುರಾಣ 17 ಪರ್ವ 17 ದಿನ ಯುದ್ಧ ಮಲ್ತದೆ. ವೆರಿ ಗುಡ್. ಇತ್ತ ಮಹಾಭಾರತ ಏತ್ ದಿನ ಯುದ್ಧ ಅಂಡ್ 18 ದಿನ ಒಂದು ಮಾತ 18 ದಾದೊಂಡು ಅವು ಸ್ವಲ್ಪ ಸಿಗ್ನಿಫಿಕೆಂಟ್ ಏಪಲ ನಮಕ್ ಈಸಿ ಆದ್ ಅರ್ಥ ಮಲ್ತೊನೊಲಿ. ಅಂಚಾದ್ ಒಂದು ಪುಸ್ತಕದಾದೊಂಡು ಭಗವದ್ಗೀತಾ ಐತ 18 ಅಧ್ಯಾಯಲುಲ್ಲ. ಬೊಕ್ಕ ಮಹಾಭಾರತದಾದ ಉಂಡು ಐತ 18 ಪರ್ವ ಉಲ್ಲ. ಬೊಕ್ಕ 18 ಅಧ್ಯಾಯಲುಲ್ಲ, 18 ಪುರಾಣಲುಲ್ಲ. ಐಟ್ ಒಂಜಿ ಪುರಾಣ ಮಹಾಭಾರತ. ಬೊಕ್ಕ 18 ದಿನ ಯುದ್ಧ ಆಂಡ್ ಬೊಕ್ಕ ಯುದ್ಧ ಸೇನೆ 18 ಅಶ್ವನಿ ಇತ್ತನ 11 ಸೈನ್ ಕೌರವ 7 ಪಾಂಡವನಕಲ್ಲ. ಇತ್ತೆ ಒಂದು 18 ದಿನತ್ತ ಭಗವದ್ಗೀತಾ ನಮ್ಮ ದಾದ ಒಂಜಿ ತೆರಿಯೊಂದುಲ್ಲ ಭಗವದ್ಗೀತೆನ. ಅವು 18 ಅಧ್ಯಾಯದಾದ ಉಂಡು ನಮ್ಮ ತೂಂದುಲ್ಲ. ಏರಾಂಡಲ ಪನೊಲಿಯ ಕೃಷ್ಣ ಅರ್ಜುನಗೆ ಏತ್ ಟೈಮ್ ಉಲೈ ಅವನ್ ಪಂಡೆರ್ ಏತ್ ಗಂಟೆ ಆರ್ ಅರ್ಜುನಾಗ ಭಗವದ್ಗೀತೆನ್ ಪಂಡೆರ್ ಏರಾಂಡಲ ಪನ್ಪರ. ವೆರಿ ಗುಡ್. ಚಾರ್ಟೆಡ್ ಆಲ್ರೆಡಿ ಬರೆಂದುಲ್ಲೆರ್ 45 minutes. ನಮಕ್ 18 ದಿನಾಲ ಸಾಕಾವಂದ್ ಭಗವದ್ಗೀತೆ ತೆರಿಯೋನರೆ. ಅಂಡ್ ಅರ್ಜುನಾಗ ಕೃಷ್ಣ ಖಾಲಿ 18 ದಿನಟ್ ಪಂಡಿ. ದಟ್ ಈಸ್ ಅ ಡಿಫ್ರೆನ್ಸ್. 18 ಅಧ್ಯಾಯನ 45 minutes ಪಂಡೆರ್. ನಮಕ್ 18 ದಿನಾಲ ಯಾವಂದ್. ಐತ ಬೊಕ್ಕ ಒಂದು ಒಂಜಿ ಭಗವದ್ಗೀತೆದಾದೊಂಡು ಐಟ್ ಮೂಜಿ ಸೆಕ್ಷನ್ ಉಂಡು. ಓವ್ ಮಾತ ಏರ್ ಪನ್ಪೆರ. ಓವ್ ಮಾತ ಮೂಜಿ ಸೆಕ್ಷನ್ ಉಂಡು. ಎಸ್, ಸವಿತಾ ಮಾತಾಜಿ ಬನ್ಲೆ. ಭಗವದ್ಗೀತೆ ಮೂಜಿ ಯೋಗ ಓವ್ ಮಾತ. ಕರ್ಮಯೋಗ, ಭಕ್ತಿ ಯೋಗ, ಬೊಕ್ಕ ಜ್ಞಾನ ಯೋಗ. ಎಸ್, ವೆರಿ ಗುಡ್. ಕರ್ಮಯೋಗ, ಭಕ್ತಿ ಯೋಗ ಬೊಕ್ಕ ಜ್ಞಾನ ಯೋಗ. ಇತ್ತ ಕರ್ಮಯೋಗ ಪಂಡ ಇಂಚಿನ ಏರನ್ ಪನ್ಪೆರ. ನಮ್ಮ ಕರ್ಮ ಮಲ್ತೊಂದು ನಮ್ಮ ಭಕ್ತಿ ಮಲ್ಪೊಡು ಬಂದು. ಎಸ್, ವೆರಿ ಗುಡ್. ನಮ್ಮ ಕರ್ಮ ಮಲ್ತದಿಲ್ಲ ಭಕ್ತಿ ಮಲ್ಪರೆ ಸಾಧ್ಯ ಉಂಡು. ಬೊಕ್ಕ ಜ್ಞಾನ ಯೋಗ ಪಂಡ ಇಂಚಿನ ಜ್ಞಾನ ಸೂಕ್ತವಾದ ಜ್ಞಾನ ಪಡೆದು ನಮ್ಮ ಭಕ್ತಿ ಮಲ್ಪೊಡು. ಎಸ್, ಭಗವಂತನ ಬೊಕ್ಕೊಂದು ಪ್ರಕೃತಿದ ಜ್ಞಾನ ಪತ್ತೊಂದುಲ
ನಮ್ಮ ಒಂದು ಭಕ್ತಿ ನಮಕ್ ಮಲ್ಪೊಡು ಒಕ್ಕ ಭಕ್ತಿ ಯೋಗ ಪಂಡ ಭಕ್ತಿ ಯೋಗ ಪಂಡ ಭಗವಂತನ ಭಕ್ತಿ ಸೇವೆ ಅವು ನಿಷ್ಕಾಮ ಕರ್ಮ ಅವು ಪಂಡ ನಮ್ಮ ಭಕ್ತಿ ಸೇವೆ ನಮ್ಮ ನಿಸ್ವಾರ್ಥ ಪ್ರೇಮ ಭಕ್ತಿ ಮಲ್ಪೊಡು. ಓಕೆ ಭಗವಂತ ಗೆಂಚ ಭಕ್ತಿ ಮಲ್ಪೊಡು ಆ ಒಂದು ಭಗವದ್ಗೀತಾದ ಭಕ್ತಿ ಯೋಗ ಪನ್ಪೆರ್ ಇತ್ತೆ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಇತ್ತೆ ಒಂದು ಹರೇ ಮೂಜಿ ಕೃಷ್ಣ. ಸೆಕ್ಷನ್ ದಾದ ಉಂಡು ಅವು ಒಲ್ಪ ಮುಟ್ಟ ಅಂದ್ ಏರಂಡಲ ಪನ್ಲೆ ಒಂದು ಚಾಟ್ ಬಾಕ್ಸ್ ಬರಲ್ಲ. ಕರ್ಮಯೋಗ 8th ಚಾಪ್ಟರ್ ಮುಟ್ಟ, ಭಕ್ತಿ ಯೋಗ 8th ಚಾಪ್ಟರ್ ಜ್ಞಾನ ಯೋಗ ಚಾಪ್ಟರ್ ಉಂಡು. ಓಕೆ ನಿಖಲ್ ಮಾತ ಒಂಜಿ ಅವೆನ್ ಬರಲೆ ಆಯ್ತಾ ಮುಟ್ಟ ನಮ್ಮ ನೆಕ್ಸ್ಟ್ ಟಾಪಿಕ್ ಹೋಯ್. ಓಕೆ ಎಸ್ ಭಕ್ತಿ ಯೋಗ ಜ್ಞಾನ ಯೋಗ ಬೊಕ್ಕ ಕರ್ಮಯೋಗ ಇತ್ತ ಯುದ್ಧ ಆಪಿನ ಏರ್ನ ಮಿಡಲ್ಡ್ ಕೌರವ ಬೊಕ್ಕ ಪಾಂಡವ ನಕಲ್ನ ಮಿಡಲ್ಡ್ ಯುದ್ಧ ಆಪುಂದುಂಡು ರೈಟ್. ಅಂಚಾದ್ ಇತ್ತ ಐನ್ ಪಾಂಡವ ನಕಲ್ ಇತ್ತ ಮುಲ್ಪ ಕೃಷ್ಣ ಕೌಂತೆಯ ಈ ವರ್ಡ್ ಯೂಸ್ ಮಲ್ಪೇರ್. ಕೌಂತೆಯ ಏರೆಗ್ ಪನ್ಪಿನಿ ಕೃಷ್ಣ ಮುಲ್ಪ ಐನ್ ಪಾಂಡವ ನಕುಲ್ಲೆರ್ ಏರೆಗ್ ಮಾತ ನಮ್ಮ ಕೌಂತೆಯ ಅಂದ್ ಪನೊಲ್ಲಿ ಖಾಲಿ ಅರ್ಜುನಾಗ್ ಮಾತ್ರನ ಮಾತ ಐನ್ ಜನಕ್ಲೆಗ್ ಎಂಚಾವ್ ಬೇತೆರಾಂಡಲ ಹ್ಯಾಂಡ್ ರೈಸ್ ಮಲ್ಪಲೆ ತುಕ ಇಜಿಂಡ ಚಾಟೆಡ್ ಬರಲ್ಲ ಖಾಲಿ ಅರ್ಜುನಾಗ್ ಮಾತ್ರನ ಐನ್ ಜನಕ್ಲನ. ಎಸ್ ಸವಿತಾ ಮಾತಾಜಿ ಪನ್ಲೆ. ಅರ್ಜುನ ಭೀಮ ಬಕ ಯುಧಿಷ್ಠಿರ್ ಬೊಕ್ಕ ನಕುಲ ಬೊಕ್ಕ ಸಹದೇವಗ್ ದಾಯ್ ಪನ್ಪುಜ ನಮ್ಮ ಕೌಂತೆಯ ಅಂದ್. ಅಕುಲು ಮಾದ್ರಿನ ಜೋಕುಲು. ವೆರಿ ಗುಡ್. ಅಕಲ್ ಮಾದ್ರಿನ ಜೋಕಲ್ ಒಂದು ಚೂರ್ ಟ್ರಿಕಿ ಕ್ವೆಶ್ಚನ್ ದಾಯ್ ಪಂಡ ಕೆಲವರೇನು ಕೌಂತೆಯ ಮಾತ ಜನಕಲ್ ಕುಂತಿನ ಜನ ಜೋಕುಲೆ ಆತ ಆಕ್ಚುಲಿ ಅವು ಮಾದ್ರಿನ ಜೋಕಲ್ ಅಂಡ ಪಾಂಡವ ಪಂಡ ಮಾತ ಐನ್ಲ ಬರ್ಪುಂಡು ಪಂಚ ಪಾಂಡವ ಅಂಡ ಕೌಂತೆಯ ಪಂಡ ಮೂಜಿ ಜನಕ್ ಮಾತ್ರ ಬರ್ಪುಂಡು. ಅಂಚಾದ್ ಅರೆ ಅಕ್ಲೆಗ್ ಕೌಂತೆಯ ಅಂದ್ ಪಂಡ ಕುಂತಿನ ಜೋಕುಲ ಬೊಕ ಒಂದು ಜನ ಮಾದ್ರಿನ ಜೋಕುಲ್ ಅಂಚಾದ್ ಆಂಡ ಎಂಚೈತುಂಡ ಅಕಲ್ನ ಬಾಂಡೇಜ್ ತೂಣ್ಣಗ ಬೇತೆ ಬೇತೆ ಅಪ್ಪೆದ ಜೋಕುಲ್ ಲೆಕ್ಕ ತೋಜುಂದಿತ್ತು ಜೇರ್ ಮಾತ ಒಂಜಿ ಲೆಕ್ಕ ದಾಯ್ ಪಂಡ ಕುಂತಿ ಮಹಾರಾಣಿ ಆತೊಂಜಿ ಅಕಲೆಗ್ ಟ್ರೈನಿಂಗ್ ಕೊರ್ತೆರ್. ಓಕೆ ಇಂತ ಅರ್ಜುನ ವಿಷಾದ ಯೋಗ ಕುರುಕ್ಷೇತ್ರ ರಣರಂಗದಲ್ಲಿ ಸೇನಾವಲೋಕನ. ಓಕೆ ಇತ್ತ ನಮ್ಮ ಜಸ್ಟ್ ಒಂದು ಮಹಾಭಾರತದ ಯುದ್ಧ ಸೇನಾವಲೋಕನ ಒಂದಿತ್ತು. ಇತ್ತ ಎರೆಗಾಂಡಲ ಗೊತ್ತುಂಡ ಕೃಷ್ಣ ಅರ್ಜುನ ದಾದನ್ ಪನ್ಪೆರಾರ್ ಎಂಕ್ ಸೇನೆನ್ ತೂವೋಡು ಅಂದ್ ಪನ್ಪೆರತೆ ಸೇನಯೋರ್ ಉಭಯೋರ್ ಮಧ್ಯೆ ರಥಂ ಸ್ಥಾಪಯಮಿ ಅಚ್ಯುತ ಎನ್ನ ರಥನ್ ಸೇನತ್ತ ಮಿಡಲ್ಡ್ ಉಂತಾಲೆ ಅಂದ್. ಅಪಾಗ ಏರ್ ಪನ್ಪರ್ ಕೃಷ್ಣ ಒಲ್ಪ ಪೋದುಂತಾವೆರ್ಗೆ ಏರ್ನ ದುಂಬು ಪೋದುಂತಾವೆರ್ ಚಾಟ್ ಬಾಕ್ಸ್ ಬರಲ್ಲ ಏರ್ನ ದುಂಬು ಪೋದುಂತಾವೆರ್ ರಥನ್. ಅರ್ಜುನ ಪನ್ಪೆರ್ ಎನ್ನ ರಥನ್ ಪೋದು ಒಂಜಿ ರಡ್ಡ್ ಸೇನೆತ್ತ ಮಿಡಲ್ಡ್ ಉಂತಾಲ ಅಪಾಗ ಅರ್ನ ಫೇಸ್ ದಾದೊಂಡು ಏರೆಗ್ ಏರ್ನ ಸೈಡ್ ಉಪ್ಪುಂಡು ಅರ್ನ ಫೇಸ್. ಎಸ್ ಎಸ್ ವೆರಿ ಗುಡ್. ಭೀಷ್ಮ ಅಂಡ್ ದ್ರೋಣ ಭೀಷ್ಮ ಬೊಕ್ಕ ದ್ರೋಣ ಅಂಚ ದಾಯಿಗ್ ಮಲ್ತೆರ್ ಕೃಷ್ಣ ಹ್ಯಾಂಡ್ ರೈಸ್ ಮಲ್ಪುಲ ಅಂಚ ದಾಯಿಗ್ ಮಲ್ತೆರ್ ಕೃಷ್ಣ ಭೀಷ್ಮ ಬೊಕ್ಕ ದ್ರೋಣನ ದುಂಬೆ ದಾಯಿಗ್ ಪೋದುಂತಾಯಿನಿ ರಥನ್. ಬೇತೆ ಅಣ್ಣಲ ಪನ್ಲೆ ಸೇಮ್ ಜನ ಪನೊಂದುಲ್ಲೆರ್ ಬೇತೆ ಅಣ್ಣಲ ಒಂಜಿ ಹ್ಯಾಂಡ್ ರೈಸ್ ಮಲ್ತ್ ಪನ್ಲೆ ತುಕ ತಪ್ಪಂಡಲ ಮಲ್ಲೇಚ್ ನಮ್ಮ ಉಲ್ಲ ಸರಿ ಮಲ್ಪರ್. ಓಕೆ ತಪ್ಪಂಡಲ ಮಲ್ಲೇಚ್. ಎಸ್ ಶಾಲಿನಿ ಮಾತಾಜಿ. ಅರ್ಜುನಗ ಹತ್ರ ಭೀಷ್ಮ ಬೊಕ್ಕ ದ್ರೋಣ ಪಂಡ ಮಸ್ತ್ ಪ್ರಾಣನವ್ರ ದೆಚ್ಚದಗುಲು ಐಕ್ ಹತ್ರ ಅಗಲ್ನೆ ಎದುರುಡೆ ಬೋದುಂತಾವೆ. ಅರ್ಜುನಾಗ್ ದಾದ ಆಪುಂಡು ಉಲ್ಲ ಹಿಡ್ದು ಈತು ಮುಟ್ಟ ಅರ್ಜುನ ಸರಿ ವಿಚಲಿತ ಪಂಡ ವಿಚಲಿತ ಆಪೇರ್ ಪಂಡ ಈತ್ ಎನ್ನನೆ ಅಜ್ಜೆರ್ ಬೊಕ್ಕ ಎನ್ನ ಗುರುನೊಟ್ಟುಗು ಯುದ್ಧ ಮಲ್ಪುನಂಚಿನ ಪರಿಸ್ಥಿತಿ ಬೈದೆಂಡಾತ ಪಂದ್. ಎಸ್ ವೆರಿ ಗುಡ್. ಅಂಚ ಅಕ್ಲೆಗ್ ಚೂರು ಅರ್ಜುನಾಗ ವಿಚಲಿತ ಇತ್ತ ಅಂಚ ದಾಯಿಗ್ ಮಲ್ತೀನಿ ಕೃಷ್ಣ
ದಾಯಿಗ್ ಪಂಡ ಮಾಡ್ತೀನಿ. ಅರ್ಜುನಗ್ ಪಂಡ ಕ್ಲಿಯರ್ ಒಂಜಿ ಐಡಿಯಾ ಕೊರೆ ಇತ್ತುಂಡು ಯುದ್ಧ ಮಲ್ಪರೆ ಉಂಡು ಬೊಕ್ಕ ಒಂದು ಮೊಗಲ್ನೊಟ್ಟಿಗೂ ಮಾತೆನೊಟ್ಲ ಯುದ್ಧ ಮಲ್ಪರೆ ಉಂಡು ಅಂದ್ ಪಂಡ ಅರ್ಜುನನ್ ಮನಸ್ಸು ತಯಾರಿ ಮಲ್ಪರೆ ಇತ್ತುಂಡು ಒಂಜಿ ಚಾಂಡಲ ಮಲ್ಪೆತ್ತು. ಮೇನ್ ರೀಸನ್ ದಾದ ಇತ್ತೇನೆ ಒಂದು ಮಾತು ಒಂಜಿ ವಿಷಯ ಮಲ್ಪರೆ ಕೃಷ್ಣನ ಮೇನ್ ರೀಸನ್ ದಾದ ಇತ್ತೇನೆ ಏರ್ಪನ್ಪೇರ್. ಸವಿತಾ ಮಾತಾಜಿ ಮೇನ್ ರೀಸನ್ ದಾದ ಹರೇ ಅರ್ಜುನ ಕೃಷ್ಣ. ವಿಚಲಿತ ಮಲ್ಪರೆ ಮೇನ್ ರೀಸನ್ ದಾದೆ ಅವು ಎಪ್ಪನ ಅಕ್ಕುಲು ಅಧರ್ಮಡು ಉಳ್ಳೇದು. ಸೊ ಐಕತ್ರ ಧರ್ಮದ ವಿಜಯ ಮಲ್ಪೋಡು ಉಂಡು ಅಂಚಾದ್. ಓಕೆ ವಸಂತಿ ಮಾತಾಜಿ. ಕೃಷ್ಣಗ್ ಭಗವದ್ಗೀತೆ ಪಂಡ್ರೆ ಇತ್ತು ಅಂಚಾದ್. ವೆರಿ ಗುಡ್ ವೆರಿ ಗುಡ್. ಕೃಷ್ಣಗ್ ಭಗವದ್ಗೀತೆ ಪಂಡ್ರೆ ಇತ್ತುಂಡು ಇತ್ತೆ ಮಿನಿ ಅರ್ಜುನ ಓಕೆ ನಾನ್ ಫೈಟಿಂಗ್ ಮಲ್ಪ ಅನ್ ಪಂಡಿತ್ತಂಡ ನಮಗ್ ಭಗವದ್ಗೀತೆ ತಿಕ್ಕೊಂದಿತ್ತಂಡ ಇಜ್ಜಿ ರೈಟ್. ನಮಕ್ ಭಗವದ್ಗೀತೆ ಕೊರ್ರೆ ದಾಯ ಪಂಡ ಏಪಾಯಿನಿ ಒಂದು ಯುದ್ಧ ದ್ವಾಪರಿ ಎಂಡೆಡ್ ನೆಕ್ಸ್ಟ್ ಕಲಿಯುಗ ಬರ್ತಿನೈತೆ ಸ್ಟಾರ್ಟ್ ಆವಂದಿಡು ಕಲಿಯುಗ ಅಂತ ಕೃಷ್ಣ ಗೊತ್ತಿತ್ತು. ಅದಕ್ಕೋಸ್ಕರ ಕಲಿಯುಗದ ಜನಕಲೆಗೋಸ್ಕರ ಒಂದು ಭಗವದ್ಗೀತೆ ಅಂಚಾದ ನಮ್ಮ ಒಂದು ಭಗವದ್ಗೀತೆ ದಾದ ನಮ್ಮ ಕಲ್ಪೆರೆ ನಮಗ್ ದಾದ ಒಂಜಿ 12 ದಿನ ಒಂದು ಕೊರ್ತೆರ ಒಂದೇನ್ ವೇಸ್ಟ್ ಮಲ್ಪೆರೆ ಬಲ್ಲಿ ದಾಯ ಪಂಡ ಭಗವದ್ಗೀತೆ ಸ್ಪೆಷಲಿ ಫಾರ್ ಪೀಪಲ್ ಆಫ್ ಕಲಿಯುಗ ಒಂದು ಭಗವದ್ಗೀತೆ. ದ್ವಾಪರ ಯುಗಕ್ಲೆ ಅರ್ಜುನ ಗತ್ತುಂದು ಭಗವದ್ಗೀತೆ. ಅರ್ಜುನ ನಮ್ಮಕ್ಕೋಸ್ಕರ ಕ್ವೆಶನ್ ಕೇನೊಂದಿಲ್ಲ. ಅರ್ಜುನ ಅರೆಗ್ ಓಲ ಪ್ರಾಬ್ಲಮ್ ಇಜ್ಜಿ ಕ್ವೆಶನ್ ಕೇನರೆ ಅಂಡ್ ಆರ್ ನಮಕ್ಕೋಸ್ಕರ ಅಂದ್ ಕ್ವೆಶನ್ ಕೇನೊಂದಿಲ್ಲ ಅಂಚಾದ ಒಂದು ಭಗವದ್ಗೀತೆ ಆರ್ ಸಿಂಹಾವಲೋಕನ ಒಂದು ಸೇನಾವಲೋಕನದ ಆದೆ ಮಲ್ತೊಂದುಲ್ಲೆರ್ ದಯಪಂಡ ಅರಿನ್ ವಿಚಲಿತ ಮಲ್ಪರೆ ಯೋಗಮಾಯ ಶಕ್ತಿ ಕೃಷ್ಣನ ಅರ್ಜುನಕ್ ದಾದ ಮಲ್ಪೆರ್ ಟ್ರೈ ಮಲ್ಪುನು ಹೋಲ್ಡ್ ಮಲ್ಪೆರೆ ಅಂಚಾದ್ ಅಪ್ಪಗ ದಾದ ಮಲ್ಪುನು ಅರ್ಜುನಗ್ ವಿಚಲಿತ ಹಾಕೊಂಡು ಐತ ಬೊಕ್ಕ ಕೆಲವು ಮಾತ ಆ ರೀಸನ್ ಕೊರ್ಪೆರ್ ಏನ್ ಯುದ್ಧ ಮಲ್ಪುಜಿ ಐಕೋಸ್ಕರ ಅವು ರೀಸನ್ ದಾದೊಂಡು ಅರ್ಜುನ ಕೊರ್ನಿ ಅವು ರೀಸನ್ಗ್ ಉಂದು ಮಲ್ಪೆರೆ ಪಂಡ ಅರ್ನ ರೀಸನ್ ಆನ್ಸರ್ ಕೊರ್ರೆ ಒಂದು ಫುಲ್ ಭಗವದ್ಗೀತೆ. ಅವು ರೀಸನ್ ದಾದ ಅರ್ಜುನ ಪಂಡರ ಎಂಕ್ ಓ ವಸ್ತ್ರ ಯೂಸ್ ಮಲ್ಪೊಡಂಗ್ ಗೊತ್ತಾ ಒಂದಿಜ್ಜಿ ಕೃಷ್ಣ ಅಂಚಾದಿ ಅನ್ ಯುದ್ಧ ಮಲ್ಪುಜಿ ಅಂಚ ಪಂಡರ ಆರ್ ಎಂಕ್ ಯುದ್ಧ ಮಲ್ಪರೆ ಎಂಚಂದ್ ಗೊತ್ತುಜಿ ಕೃಷ್ಣ ಅಂಚಾದಿ ಅನ್ ಯುದ್ಧ ಮಲ್ಪುಜಿ ಅವು ರೀಸನ್ ಕೊರಿಯರ ಅಷ್ಟೇ. ಬೇತೆ ಬೇತೆ ಒಂಜಿ ರೀಸನ್ ಕೊರಿಯರ್ ಆಧ್ಯಾತ್ಮಿಕ ರೀಸನ್ ಕೊರಿಯರ್ ಅಂಚಾದ್ ಅರಿಗ್ ಆರ್ನ ಒಂಜಿ ಕ್ವೆಶನ್ ದಾದ ಉಂಡು ಒಂದು ಫುಲ್ ಭಗವದ್ಗೀತೆ ಗಡಿಗೊರ ಅರ್ಜುನ ಕ್ವೆಶನ್ ಕೇನೊಂದು ಪೇರ್ ಕೃಷ್ಣ ಐಕ್ ಆನ್ಸರ್ ಪನ್ನೊಂದುಲ್ಲೆರ್ ಅಂಚಾದೊಂದು ಮಾತ್ರ ಒಂಜಿ ಭಗವದ್ಗೀತೆ ಕ್ವೆಶನ್ ಆನ್ಸರ್ ಸೆಷನ್ ಲೆಕ್ಕ ಪಂಡ ಅರ್ಜುನ ಕ್ವೆಶನ್ ಕೇನಿ ಕೃಷ್ಣ ಆನ್ಸರ್ ಪನ್ಪಿನಿ ಅಂಚ ನಮ್ಮ ಒಂಜಿ ಮನುಷ್ಯ ಜೀವನ ಬತ್ತಿ ಬೊಕ್ಕ ನಮ್ಮ ಕ್ವೆಶನ್ ಕೇನೋಡ್ಗೆ ಕ್ವೆಶನ್ ಪಂಡ ಇಂಚಿನ ಕ್ವೆಶನ್ ಆಧ್ಯಾತ್ಮಿಕ ಲೈಫ್ ದ ಬಗ್ಗೆ ಆಧ್ಯಾತ್ಮಿಕ ಜೀವನದ ಬಗ್ಗೆ ಅಂಚಾದ್ ಇತ್ತೆ ಪಾಂಡವ ಬೊಕ್ಕ ಕೌರವನಕ್ಲ ಯುದ್ಧ ಆಯ್ರೆ ಒಂಜಿ ಬೇತೊಂಜಿ ಮಾತ ಕಾರಣ ಉಂಡು. ದಾದ ಪಂಡ ಕುಂತಿ ಮಹಾರಾಣಿ ಮಾತೊಂಜಿ ಪಾಂಡವನಕ್ಲೆನ್ ಎಲ್ಲಿಯಡ್ದ್ ಆರೆ ತಂಕೊಂದಿತ್ತೆರ್ ಎಲ್ಲಾರಿಗ ಹೆಲ್ಪ್ ಬತ್ತಿಜೆರ್ ಬೊಕ ಎಲ್ಲಿಯಡ್ದ್ ದುರ್ಯೋಧನಗ್ ಪಾಂಡವನಕ್ಲೆನ ಪಂಡ ಆಪುಜಿ ಸ್ಪೆಷಲಿ ದುರ್ಯೋಧನಗ್ ಭೀಮ ಪಂಡ ಇನ್ಸೆಕ್ಯೂರಿಟಿ ಆಪುಜಿ ಅರೆಗ್ ಅಂಚಾದ್ ಭೀಮಾಗ ಮಸ್ತ್ ಸರ್ತಿ ಎಲ್ಲಿ ಒಪ್ಪುನಾಗನೆ ವಿಷ ಕೊರ್ರೆ ಅಕಲ್ ಟ್ರೈ ಮಲ್ತೆರ್ ಕೌರವನಕಲ್ ಆಂಡ ದಾದ ಮಲ್ತುಂಡಲ ಕೃಷ್ಣ ಅಕ್ಲೆನ್ ಒರಿಪಾವೆರ್ ಐತ ಬೊಕ್ಕ ಪಗಡೆ ಆಟ ಆಪುಂಡು ಅಲ್ಪ ಅಕಲ್ ಮಾತ ಒಂಜಿ ಲೂಸ್ ಆಪೆರ್ ದ್ರೌಪದಿ ವಸ್ತ್ರಾಪರಣ ಆಪುಂಡು ಅಲ್ಪಲ ದಾದ ಕೌರವನಕಲ್ನ ಒಂಜಿ ಕೂಬುದ್ದಿ ಅಕಲ್ ತೊಚ್ಪಾವೆರ್ ಪಾಂಡವನಕಲ್ನ ದುಂಬು ಐತ ಬೊಕ್ಕ ಇವನ್ ಶಾಂತಿ ಪ್ರಸ್ತಾವ ಕೃಷ್ಣ ಸ್ವತಃ ಇತ್ತೆ ಕೆಲವೆರ್ ಪನ್ಪೆರ್ ಕೃಷ್ಣ ಇತ್ತೆರ್ ಅಂಚಾದ್ ಮಹಾಭಾರತ ಯುದ್ಧ ಅಂಚಾತ್ ಕೃಷ್ಣ ಸ್ವತಃ ಶಾಂತಿ ದೂತ ಆದ್ ದುರ್ಯೋಧನ ಅಲ್ಪ ಪೋಯರ್ ಧೃತರಾಷ್ಟ್ರನ ಅಲ್ಪ ಪೋಯರ್ ಆಂಡ ಧೃತರಾಷ್ಟ್ರ ಆಯೆ ಪುತ್ರ ವ್ಯಾಮೋಹ ಹೊಡುತ್ತೆ ಅಂಚಾದ ದಾಲ ಗೊತ್ತಾಯ್ತು ಬೊಕ್ಕ ಏರಿಗ್ ದುರ್ಯೋಧನ ಪಂಡ ಆಯೆ ಫುಲ್ ಈಗೋ ಅಹಂಕಾರ ಇತ್ತೆ ಅಂಚಾದ ಐಗ್ಲ ಗೊತ್ತಾಯ್ಚಿ ಬೊಕ್ಕ ದಾದಂಡ್ ಐಕೆಲೆಗ್ ಯುದ್ಧ ಮಲ್ಪೊಡೆ ಅಂಡ್ ಒಂದು ಭಗವದ್ಗೀತದ ಫಸ್ಟ್ ಶ್ಲೋಕ ಏರ್ ಪನ್ಪೆರ್ ಫಸ್ಟ್ ಶ್ಲೋಕ ಏರ್ ಪನ್ಪೆರ್ಗೆ ಚಾಟ್ ಬಾಕ್ಸ್ ಪಾಡ್ಲೆ ಫಸ್ಟ್ ಶ್ಲೋಕ ಏರ್ ಪನ್ಪಿನ್
ಏರೆಗ್ ಪನ್ಪಿನಿ. ಎಸ್ ಶಶಿ ಮಾತಾಜಿ. ಧೃತರಾಷ್ಟ್ರ ಸಂಜಯ್ ಪನ್ಪೇರು. ಎಸ್ ವೆರಿ ಗುಡ್. ಧೃತರಾಷ್ಟ್ರ ಸಂಜಯ್ ಇವನ್ ಚಾಟ್ ಬಾಕ್ಸ್ ಮಸ್ತ್ ಜನ ಪಾಡಿ. ಧೃತರಾಷ್ಟ್ರ ಸಂಜಯಗ್ ಪನ್ಪಿನ ಕ್ವೆಶನ್. ಹಿರೇಗಾಂಡಲ್ಲ ಕ್ವೆಶನ್ ಗೊತ್ತುಂಡ? ಹಿರೇಗಾಂಡಲ್ಲ ಕ್ವೆಶನ್ ದಾದ ಧೃತರಾಷ್ಟ್ರ ಸಂಜಯ್ ಕೇನಿ. ಎಸ್ ಮಮತಾ ಮಾತಾಜಿ. ಧೃತರಾಷ್ಟ್ರ ಪನ್ಪೆರ್ ಸಂಜಯಡ ಈ ಯುದ್ಧ ಅಪೇಕ್ಷೆಡ್ ಎನ್ನ ಜೋಕುಲು ಪಕ್ಕ ಪಾಂಡವನ ಜೋಕುಲು ದಾದ ಮಂತೊಂದುಲ್ಲೆರು. ಎಸ್ ವೆರಿ ಗುಡ್. ಸಂಸ್ಕೃತ ಶ್ಲೋಕ ಹಿರೇಗಾಂಡಲ್ಲ ಗೊತ್ತುಂಡ? ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುತ್ಸವ ಮಾಮಕ ಪಾಂಡವ ಚೈವ ಕಿಮ ಕುರ್ವತ ಸಂಜಯ. ವೆರಿ ಗುಡ್ ವೆರಿ ಗುಡ್. ಒಂದು ಶ್ಲೋಕ ಮಾತಾಜಿತ ಪಂಡರತೆ ಅವ್ ಫಸ್ಟ್ ಶ್ಲೋಕ ಆಫ್ ಭಗವದ್ಗೀತಾ. ಅವ್ ಮಸ್ತ್ ಈಸಿಲ ಉಂಡು ಬೈ ಹಾರ್ಟ್ ಮಲ್ಪರ ಆತು ಬಂಗಲ ಇಜ್ಜಿ ನಿಖಿಲ್ ಮಾತ ಬೈ ಹಾರ್ಟ್ ಲ ಮಲ್ಪೊಲಿ ಅವ್ ಶ್ಲೋಕನ್. ಇತ್ತ ಫಸ್ಟ್ ಕ್ವೆಶನ್ ಧೃತರಾಷ್ಟ್ರ ಸಂಜಯ್. ಧೃತರಾಷ್ಟ್ರ ಟೋಟಲ್ ಏತ್ ಶ್ಲೋಕನ್ ಪಂಡೇರ್ ಫುಲ್ ಭಗವದ್ಗೀತಾ ಏರ್ ಪನ್ಪೇರ್? ಫುಲ್ ಭಗವದ್ಗೀತಾ ಏತ್ ಶ್ಲೋಕ ಪಂಡೇರ್ ಧೃತರಾಷ್ಟ್ರ? ಸುಧಾ ಮಾತಾಜಿ ಚಾಟ್ ಬಾಕ್ಸ್ ಪಾಡ್ಲೆ ಒಂಜಿ. ಒಂಜೇನಾ? ವೆರಿ ಗುಡ್. ಒಂಜಿ ಒಂಜೇ ಹರಕ್ ಬನ್ನಿ ಅಂಜಾದ್ ಓನ್ಲಿ ಒನ್. ಎಸ್ ಒನ್ ಒಂಜೇ ಒಂದು ಪಂಡೇರ್ ಶ್ಲೋಕನ್ ಫುಲ್ ಭಗವದ್ಗೀತಾ. ಅಂಚದಾಯಿಗ್ ಮಲ್ತೇರ್ ದಾಯಿಗ್ ಪಂಡ ಧೃತರಾಷ್ಟ್ರಗ್ ಅರ್ಥ ಆಯ್ತು. ನಮ್ಮ ಕ್ವೆಶನ್ ಕ್ಲಾಸ್ ಆಗ್ಬೇಕು. ನಮ್ಮ ಕ್ವೆಶನ್ ಕೇಂದ್ರಜಿ ಒಂಜಿ ಮಾತ ಅರ್ಥ ಆತ ನಂದು ಅರ್ಥಗೆ ನೆನೊಂಜಿ ಅರ್ಥದಾದ ಪಂಡ ದಾಲ ಅರ್ಥ ಆತಿಜಿ ಅಂತ ಅರ್ಥ. ಅಂಚಾದ್ ಧೃತರಾಷ್ಟ್ರಗ್ ದಾಲ ಅರ್ಥನೇ ಆಯ್ತು. ಫುಲ್ ಭಗವದ್ಗೀತಾ ಕೇಂದ್ರ ಬೊಕ್ಕ ಐಗ್ ದಾಲ ಅರ್ಥ ಆಯ್ತು. ಅಂಚಾದ ಐ ಕ್ವೆಶನ್ ಇತ್ತ ಧೃತರಾಷ್ಟ್ರಗ್ ದಾಯಿಗ್ ದಾಲ ಅರ್ಥ ಆತಿಜಿಗೆ ಏನ್ ಪನ್ಪೇರ್? ಧೃತರಾಷ್ಟ್ರಗ್ ದಾಯಿಗ್ ದಾಲ ಅರ್ಥನೇ ಆತಿಜಿ. ಫುಲ್ ಭಗವದ್ಗೀತಾ ನಮಕ್ ಅರ್ಥ ಅಂಡ ಮಾತ್ರ ಆತೈತಿ. ಅರ್ಜುನಗ್ ಅರ್ಥ ಅಂಡಾರ್ ಪ್ರಶ್ನೆ ಕೇಂದ್ರ, ಸಂಜಯ್ಗ್ ಅರ್ಥ ಅಂಡ ಆರ್ ಗ್ಲೋರಿಫೈ ಮಾಡ್ತಾರ ಓ ಭಗವದ್ಗೀತೆ ಇಂಚಿಂಚ ಅಂಡನ್. ಧೃತರಾಷ್ಟ್ರ ದಾಯಿಗ್ ಫುಲ್ ಭಗವದ್ಗೀತಾ ದಾಲ ಪಂದಿಜ. ಸಂಜಯನ ವರ್ಡ್ಸ್ ಲಾಸ್ಟ್. ಎಸ್ ವಸಂತಿ ಮಾತಾಜಿ, ಶಾಲಿನಿ ಮಾತಾಜಿ. ಅರೆ ಧರ್ಮನೇ ಗೊತ್ತು ಪೂಜಿ. ಧರ್ಮದ ವಿಷಯದಲ್ಲಿ ಅರೆಗೆ ತೆರಿಬೇಕು ಜಂಜಿ. ವೆರಿ ಗುಡ್. ಒಂದಿ ಧರ್ಮ ಪಂಡದಾದ ಅಂದ್ ಅರೆಗ್ ಗೊತ್ತಿರ್ತಿಜಿ ಪಂಡ ಆರ್ ಬೈ ಬರ್ತ್ ಲ ಬ್ಲೈಂಡ್, ಆಧ್ಯಾತ್ಮಿಕ ಜೀವನಡ್ಲ ಆರ್ ಬ್ಲೈಂಡ್. ಅರೆಗ್ ದೇವರಿ ಏರ್ ಅಂದ್ ಗೊತ್ತೈಜಿ. ನೆಕ್ಸ್ಟ್ ನೆಟ್ನೊಂಜಿ ಅರ್ಥ ಎಂಚಿನ ಪಂಡ ಅರೆಗ್ ದೇವರ್ನ ಮಿತ್ತ್ ಈರ್ಷೆ ಇತ್ತನ್. ಕೃಷ್ಣ ದುಂಡ ಆಪುಜಿ. ಸ್ಪೆಷಲಿ ಕೃಷ್ಣ ತೂಂಡಲ ಆಪುಣ್ಣು ಅಂಡ ಅಕಿಲ್ನ ಭಕ್ತರನ್ ತೂಂಡ ಆಪುಜಿ. ವೈಷ್ಣವನಕಲ್ನ ತೂಂಡ ಆಪುಜಿ ಬುಡ್ಚಿ ಓ ಪಾಂಡವನಕಲ್ ಭಗವಂತನ ಭಕ್ತನಕಲ್. ಅಂಚಾದ್ ನಮ್ಮ ಏಪಲ ಡಿವೋಟೀಸ್ ನಕಲೆನ್ ಕ್ರಿಟಿಸೈಸ್ ಮಲ್ಪರ ಬಲ್ಲಿ. ಅಂಚಾದ್ ಧೃತರಾಷ್ಟ್ರದಾದ ಮಲ್ಪರ ಮುಲ್ಪ ಭಗವಂತನ ಎಂಚಾಂಡಲ ಅರ್ಥ ಮಲ್ಪರ ಒಂದ್ ಆಂಡ ಡಿವೋಟೀಸ್ ನಕಲೆನ್ಲ ಇತ್ತ ಭಗವಂತಗ್ ದಾನಲ ಅಪರಾಧ ಮಲ್ತಂಡ ಡಿವೋಟೀಸ್ ನಕಲುಲ್ಲ ನಮ್ಮನ್ ರಕ್ಷಣೆ ಮಾಡ್ತಾರ. ಅಂಡ ಡಿವೋಟೀಸ್ ನಕಲೇನ್ ದಾದಾಂಡಲ್ಲ ಮಲ್ತಂಡ ನಮ್ಮ ಭಗವಂತಲ ರಕ್ಷಣೆ ಮಲ್ಪರ ಆಪುಜಿ. ಅಂಚಾದ್ ಧೃತರಾಷ್ಟ್ರಗ್ ಪಾಂಡವ ನಕಲ್ ಪಂಡ ಆಪುಜಿ. ಪಾಂಡವ ನಕಲ್ ಆಕ್ಚುಲಿ ಭಗವಂತನ ಭಕ್ತ ನಕಲ್. ಆಯ್ತಾ ಬೊಕ್ಕ ಸೆಕೆಂಡ್ ದಾದ ಪಂಡ ದುರ್ಯೋಧನ ಸೈನ್ಯವನ್ನು ಹೋಲಿಸುತ್ತಾನೆ. ಪಂಡ ದುರ್ಯೋಧನ ಸೈನ್ಯ ಇಂಚ ತೂಪೆಂದ್. ಆಯ್ತಾ ಬೊಕ್ಕ ಪಾಂಡವ ನಕಲ್ ವಿನ್ ಆಪೆರ್ ಪಂಡ್ ಕೆಲವು ಮಾತ ಸಂಕೇತ ಉಂಡು ಅವು ಮಾತ ಇಂಚಿನಂದ ತೂಕ. ಆಯ್ತಾ ಬೊಕ್ಕ ಅರ್ಜುನನ ಗೊಂದಲ, ಅರ್ಜುನಾಗ ದಾದ ಒಂಜಿ ರೀಸನ್ಸ್ ಕೊರ್ಪೆರ್. ಆಯ್ತಾ ಬೊಕ್ಕ ಅವಲ ನಮ್ಮ ಒಂದು ಚಾಪ್ಟರ್ಡ್ ತೂಕ. ಫಸ್ಟ್ ಧೃತರಾಷ್ಟ್ರ ಅರ್ನ ವಿಚಾರಣೆ ಇಂಚನುಂಡು. ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಕ ಪಾಂಡವಶ್ಚೈವ ಕಿಂ ಅಕುರ್ವತ ಸಂಜಯ. ಓಕೆ, ಒಂಜಿ ಶ್ಲೋಕಡ್ ಬೇತೆ ಬೇತೆ ಒಂಜಿ ಅರ್ಥನ ಎತ್ತೊನ್ನೆರೆ ಹಾಕೊಂಡು ಫಸ್ಟ್ ಅರ್ಥ ಇಜ್ಜಿನೆ ಆರ್ ಒಂದೇನ್ ದಾಯಿಕೇನೊಂದಿಲ್ಲ ಯುದ್ಧ ಭೂಮಿಗೆ ಪೋದಾಯ್ಬೇಕು ಆರ್ ದಾದಕೇನೊಂದಿಲ್ಲಾರ ಧರ್ಮಕ್ಷೇತ್ರ ಆದ ಕುರುಕ್ಷೇತ್ರದಾದ ಒಂಜಿ ಧರ್ಮಕ್ಷೇತ್ರ ದಾಯಿಗ್ ಅಲ್ಪ ಕೃಷ್ಣ ಸ್ವತಃ ಉಲ್ಲೇರ್ ಅಲ್ಪ ಒಟ್ಟಾತೆರ್ ಏರ್ ಮಾತ ಮಾಮಕ
ಪಾಂಡವ ಎನ್ನ ಜೋಕುಲು ಬೊಕ್ಕ ಪಾಂಡುನ ಜೋಕುಲು ಕಿಂ ಅಕುರ್ವತ ಸಂಜಯ ಇತ್ತ ಬೊಕ್ಕ ಸಂಜಯಕ್ಕೆ ದಾದ ಮಲ್ತೊಂದಿಲ್ಲೇರು ಸಂಜಯ ಇತ್ತೆ ಯುದ್ಧ ಭೂಮಿಗೆ ಬತ್ತಾಯಿ ಬೊಕ್ಕ ಉದಾದ ಅಟಿಲ್ ಮಲ್ಪರೆ ಏರಂಡಲ ಕುಲ್ದ್ ಯುದ್ಧನೆ ಮಲ್ಪನತೆ ಬೊಕ್ಕ ದಾಯಿಗ ಮುಲ್ಪ ಧೃತರಾಷ್ಟ್ರ ಸಂಜಯ್ ಗುಂದೊಂಜಿ ವಿಚಿತ್ರ ಕ್ವೆಶ್ಚನ್ ಕೇನುಂದಿಲ್ಲೆ ಯುದ್ಧ ಭೂಮಿ ಬತ್ತಾಯಿ ಬೊಕ್ಕ ನಮ್ಮ ಯುದ್ಧ ಮಲ್ಪಂದೆ ಅಲ್ಪ ಕುಲೊಂದು ವನಸ್ ಮಲ್ಪನ ಅಲ್ಪ ಇಜ್ಜತ್ ಯುದ್ಧನೆ ಮಲ್ಪ ಅಪಾಗ ಅಪಾಂಡ ಒಂದು ಧೃತರಾಷ್ಟ್ರ ಒಂದು ಕ್ವೆಶ್ಚನ್ ಕೇನ್ನೆರೆ ಐತ ರೀಸನ್ ದಾದ ಏರಂಡಲ ಪನ್ವರ ದಾದ ರೀಸನ್ ಒಪ್ಪು ಧೃತರಾಷ್ಟ್ರ ಇಂಚಿನಂಚಿ ಕ್ವೆಶ್ಚನ್ ಕೇನೆರೆ. ಎಸ್ ಶಾಲಿನಿ ಮಾತಾಜಿ. ಧರ್ಮ ಕ್ಷೇತ್ರ ಒಪ್ಪುಂಡು ಪಂಡ ಅವಳು ಅಂಚ ಉಪ್ಪುಂಡ್ಕಿ ಅವಳು ಪೋದ್ಲ ಮನುಷ್ಯನ ಒಂದು ಚೇಂಜ್ ಅವರ ಸಾಧ್ಯ ಹಾಗೆ ಅರೆಗೆ ಅವು ಫೀಲಿಂಗ್ಸ್ ಉಪ್ಪುಂಡು ಧೃತರಾಷ್ಟ್ರಕ್ಕೆ ಎನ್ನ ಜೋಕುಲು ಒಂದು ಧರ್ಮಕ್ಷೇತ್ರ ಬರ್ತದ ಆಗನ ಒಂದು ವಿಚಾರ ಚೇಂಜ್ ಆದ್ ಅಗಲೆ ಮೆನಿ ರಾಜ ಕೊರ್ಪೆನ ಅದಾದ ಅಂಚೆ ಮಾತ ಅರೆಗೆ ಒಂಜಿ ಪೊಡಿಗೆ ಉಪ್ಪುಂಡು. ಎಸ್ ವೆರಿ ಗುಡ್ ವೆರಿ ಗುಡ್ ಬಿನ್ನಿ ಎನ್ನ ಅಂಚ ಇತ್ತ ಒಂದು ನೆಕ್ಕಲ ಒಂಜಿ ರೀಸನ್ ಉಂಟು ನಾಯ ಪಂಡ ಅಕಲ್ ಬಿನಿ ಚೇಂಜ್ ಆಂಡ ಇತ್ತ ಸಪೋಸ್ ಅಂಚ ಅವರ ಸಾಧ್ಯ ಹೆಚ್ಚಿ ಸಪೋಸ್ ಬಿನಿ ಕೌರವನಕಲ್ ಧರ್ಮಕ್ಷೇತ್ರ ಪೋದಾಯ್ ಬೊಕ್ಕ ಧರ್ಮಕ್ಷೇತ್ರ ಇನ್ಫ್ಲೂಯೆನ್ಸ್ ಮಲ್ತಿ ಬೊಕ್ಕ ದಾದಾಂಡ ಧರ್ಮ ಅಕಲ್ನ ಉಲ್ಲೈ ಬತ್ತನ್ ಅಂಚ ಬತ್ತಂಡ ದಾದಾಪುಂಡ್ ಧೃತರಾಷ್ಟ್ರ ಆಯನ ಸಿಂಹಾಸನನ್ನು ಯುಧಿಷ್ಠಿರ ಕೊರಡಾಪುಂಡು ಧೃತರಾಷ್ಟ್ರ ಆಯ ಸ್ವಾರ್ಥ ಎಂಚುಂಡು ಪಂಡ ಆಯನ ಜೋಕುಲೆನ್ನ ಆಯ ಯೂಸ್ ಮಲ್ತೊಂದುಲ್ಲೆ ಆಯನ ಸಿಂಹಾಸನ ಕಾಪೆರೆ ಅಂಚ ಅದು ಒಂದು ಒಂಜಿ ದಾದ ಮುಲ್ಪ ಅವಲ ಒಂಜಿ ಅರ್ಥ ಉಂಡು. ಓಕೆ ನೆಕ್ಸ್ಟ್ ದಾದ ಉಪ್ಪುಂಡು ಮುಲ್ಪ ನೆಕ್ಸ್ಟ್ ದಾದ ಒಂಜಿ ಅರ್ಥ ದೆಪ್ಪನಾರ ಸಾಧ್ಯ ಉಂಡು. ವಸಂತಿ ಮಾತಾಜಿ. ಓಕೆ ಒಂಜಿ ಅರ್ಥ ಒಂಜಿ ವಿಜಯದ ಅಪೇಕ್ಷಿತ ಓ ವಿನ್ ಆಪೆರ ಅಂದ್ ಓಕೆ ಐತ ಬೊಕ್ಕ ಇಂಚಿನೆ ಸಂಶಯ ಪಂಡ ಇತ್ತೆ ಮಾತಾಜಿ ಪಂಡೆರ್ ಇಂಚ ಬಣ್ಣ ಅಲ್ಪ ಕೌರವನ ಅಕಲ್ ಧರ್ಮಕ್ಷೇತ್ರ ಹೋದಾಯ ಬೊಕ್ಕ ಧರ್ಮ ಅಕಲಿಗೆ ಇನ್ಫ್ಲುಯೆನ್ಸ್ ಮಲ್ಕೊಂಡ ನಮ್ಮ ಎಂಕಲ್ನ ಜೋಕುಲ್ ವಿನ್ ಆಪೆರ ನೆಕ್ಸ್ಟ್ ಪಂಡ ಧರ್ಮಕ್ಷೇತ್ರ ಅಲ್ಪ ಕೃಷ್ಣ ಸ್ವತಃ ಉಲ್ಲೇರ್ ಆಂಡ ಯುಧಿಷ್ಠಿರಾಗ ಅವಲ ಗೊತ್ತುಂಡು ದಾದ ಪಂಡ ಎಂಕಲ್ನ ಜೋಕುಲ್ ಏರುಲ್ಲೆರ ಕೌರವನ ಅಕಲ್ ಜೀವನ ಪರ್ಯಂತ ಅಧರ್ಮನೆ ಮಲ್ತಿನಿ ಅಂಚಾದ್ ಅಕಲೇಗ ಧರ್ಮ ಏಪಲ ಒಂಜಿ ವಿನ್ನಾವೆರೆ ಕೊರ್ಪುಂಡ ಅಂದ್ ಕ್ವೆಶ್ಚನ್ ಬರ್ಪುಂಡು ಅಂಚಾದ ಅಕಲಿ ಅರೆಗ ಓಡಿಗೆ ಆಪುಂಡು ಐತ ಬೊಕ್ಕ ಭರವಸೆಯ ಎಂಚಿನ ಒಂಜಿ ನೆಕ್ಸ್ಟ್ ದಾದ ಆವು ಪಂಪಿನ ಒಂಜಿ ಕ್ವೆಶ್ಚನ್ ಅರ್ನ ಉಲೈ ಬರ್ಪುಂಡು. ಮುಲ್ಪ ಒಂಜಿ ವರ್ಡ್ ಎಂಚಿನ ಪಂಡ ಮಾಮಕ ಪಾಂಡವಶ್ಚೈವ ಇತ್ತೆ ಧೃತರಾಷ್ಟ್ರ ದಾದ ಮಲ್ತೊಂದಿಲ್ಲೆರ್ ಆರ್ನ ಜೋಕುಲೆನ ಬೊಕ್ಕ ಪಾಂಡುನ ಜೋಕುಲೆನ ಬೇತೆ ಮಲ್ಪರ್ ನಮ್ಮ ಕಾಮನ್ ಸೆನ್ಸ್ ಎಂಚ ಒಪ್ಪುಂಡು ಪಂಡ ನಮಕ್ ನಾರ್ಮಲಿ ದಾದ ಗೊತ್ತುಂಡು ದಾದ ಪಂಡ ಒಂಜಿ ಫ್ಯಾಮಿಲಿಡ್ ಮೆಗ್ಗೆ ಪಲ ಇತ್ತಂಡ ಮೆಗ್ಗೆ ಬಿನಿ ತೀರ್ದು ಪೋಂಡ ಆರ್ನ ಜೋಕುಲೆನ ಏರ ಅಣ್ಣೆ ದಾದೊಲ್ಲೆ ಆಯೆ ತಾಂಕುವೆ ನಾರ್ಮಲಿ ಅಂಚನೆ ಮಾತಾಜಿ ಫ್ಯಾಮಿಲಿ ಅವೇ ಹಾಕೊಂಡು ಅಣ್ಣ ಮುಲ್ಪ ಯುಧಿಷ್ಠಿರ ದಾದ ಮಲ್ಪುಂಡ ಆಯ್ನ ಮೆಗ್ಗೆ ಏರ್ ಪಾಂಡು ಆಯ್ ತೀರ್ದು ಪೋತೆ ಆಂಡಲ ಯುಧಿಷ್ಠಿರ ಅಕಲೇನ್ ಪಾಂಡವನ ಅಕಲೇನ ಧೃತರಾಷ್ಟ್ರ ಸೆಪರೇಟ್ ಮಲ್ತೊಂದುಲ್ಲೇರ್ ಮುಲ್ಪ ಆರ್ನ ಜೋಕುಲೆಟ್ ಕೌರವ ಒಲ್ತಡ್ದು ಬತ್ತೀನಿ ಏರ್ನ ಪುದಾಡ್ದು ಕೌರವ ಅಂದ್ ಬತ್ತೀನಿ ಒಂಜಿ ವಂಶಗ್ ಕೌರವ ವಂಶ ಅವು ಬರ್ರೆ ಒಂಜಿ ಏರ್ನ ಪುದಾರಡ್ದು ಬರ್ಪುಂಡು ಚಾಟ್ ಬಾಕ್ಸ್ ಪಾಡ್ಲೆ ಕೌರವ ಪನ್ಪಿನ ಒಂಜಿ ವರ್ಡ್ ಏರ್ನ ಪುದಾರಡ್ದ ಒಂಚ ಬರ್ಪುಂಡು ಇತ್ತೆ ರಘುವಂಶ ಏರ್ ಒಂಜಿ ರಾಜನ ಒಂಜಿ ಪುದಾರ್ ಅಂಚನೆ ಕೌರವ ಕುರು ವೆರಿ ಗುಡ್ ಕುರು ಒಂದು ಒಂಜಿ ಇಂಚಿನ ಎಸ್ ಕುರು ವಂಶ ಕುರು ನಕಲ್ನ ಒಂಜಿ ವಂಶದಕಲ್ ಅಂಚಾದ್ ಒಂದು ಪಾಂಡು ಬೊಕ್ಕ ಧೃತರಾಷ್ಟ್ರ ರಡ್ಡ್ ಜನಲ ಕುರು ವಂಶದ ಜನಕ್ಲೆ ಅಂಚಾದ್ ಲಾಜಿಕಲಿ ನಮ ತೋಡಾಂಡ ಪಾಂಡುನ ಜೋಕುಲ್ಲ ಕೌರವ ನಕಲೆ ಆಪೇರ್ ದಾಯಿಗ್ ಕುರು ವಂಶಡ್ ಬರ್ತಿ ನಕಲ್
ಆಂಡ ಇತ್ತೆ ಧೃತರಾಷ್ಟ್ರ ದಾದ ಮಲ್ತೊಂದುಲ್ಲೆ ಎನ್ನ ಜೋಕುಲ್ ಮಾತ್ರ ಕೌರವ ನಕಲ್ ಪಾಂಡುನ ಜೋಕುಲ್ ಕೌರವ ಅತ್ ಅಂತ ಪನ್ನೊಂದುಲ್ಲೆ ಮೆಂಟಲಿ ಆಧಾರ ವರ್ಬಲಿ ಪಾತರ್ದ್ ಪಾಂಡು ನಕ್ಲೆ ಪಾಂಡವ ಜೋಕುಲೆನ್ ಪಾಂಡುನ ಜೋಕುಲೆನ್ ಆರ್ ಪಿದೈ ಪಾಡ್ದು ಗುಡಿಯರ್ ಆರ್ನ ಫ್ಯಾಮಿಲಿ ಅವು ಡಿಫ್ರೆನ್ಸ್ ಅವು ಅಧರ್ಮ ಆಯ್ತಾ ಬೊಕ ಅವೇ ಕುಂತಿ ಮಹಾರಾಣಿ ದಾದ ಮಲ್ತೆರ್ ಆರ್ ಓ ಕೌಂತೆಯ ಮಾತ್ರ ಎನ್ನ ಜೋಕುಲ್ ಬೇತೆ ಮಾದ್ರೆಯ ನಕಲ್ ಎನ್ನ ಜೋಕುಲ್ ತಂಚ ಪಂಡೆರೆ ಪಂಡಲ ಇಚ್ಚಿ ಏಪ ಪಾಂಡು ಪೋಯರ್ ಏಪ ಮಾದ್ರಿ ಪೋಯರ್ ನಕುಲ ಬೊಕ್ಕ ಸಹದೇವಂಡ ನಿಕುಲ್ ಇಮ್ಯಾಜಿನ್ ಲ ಮಲ್ಪೆರ ಒಂದ್ ಮುಕುಲ್ ರಡ್ಡ್ ಜನ ಬೇತೆ ಒಂಜಿ ಅಪ್ಪೆನ ಬಂಜಿಡ್ದು ಪುಟ್ಟು ದಿನ ನಮ್ಮ ಮಾತ ಎನ್ನುವ 5 ಜನಲ ಪಾಂಡವ ಆದು ಒಂಜಿ ಎಡ್ಡೆಡ್ದ್ ಕುಂತಿ ಮಾತ ಜೋಕುಲೆನ್ ಆರು ಒಟ್ಟಿಗೆ ಮಲ್ತು ತೂಯರ್ ದಟ್ ಇಸ್ ದ ಡಿಫ್ರೆನ್ಸ್ ಅಂಚಾದ್ ಕೃಷ್ಣದಾಯ ಕೌರವನ ಅಕ್ಲೆನ್ ಕೆರ್ತುಜೆರ್ ಅಕ್ಲೆನ್ ದಾಯ ಬಿಡ್ತೀನಿ ಇತ್ತೆ ಕೃಷ್ಣ ಆರ್ನ ಸುದರ್ಶನ ಚಕ್ರದೆತ್ ಶಿಶುಪಾಲನ್ ಕೆರಿಯರ್ ಜರಾಸಂಧನ್ ಕೆರಿಯರ್ ಭೀಮನ್ ಯೂಸ್ ಮಲ್ತ್ ಅಪಗಾಂಡ ಕೌರವನ ಅಕ್ಲೆನ್ ದಾಯ ಬುಡಿಯರ್ ಆರ್ ಅಕ್ಲೆನ್ ಯುದ್ಧ ಭೂಮಿಗೆ ದಾಯ ಕೊಣತ್ ಬತ್ತೆರ್ ಕೃಷ್ಣ ದಾಯ ಪರ್ಸನಲಿ ಅದ್ ಕೆರ್ತುಜೆರ್ ಸವಿತಾ ಮಾತಾಜಿ ಆರು ಅರ್ಜುನಾಗ್ ಕ್ರೆಡಿಟ್ ಕೊಡುದು ಪಂಡ ಅರೆಗ್ ಅದ್ನ ಮಲ್ಲ ಭಕ್ತೆ ಉಲ್ಲೆ ಸೊ ಭಕ್ತೆರ್ನ ಗ್ಲೋರಿಫೈ ಆವಡುಂಡು ಆರ್ ಅಂಚ ವೆರಿ ಗುಡ್ ಹರೇ ಕೃಷ್ಣ. Yes, very good. Hare Krishna. Actually, to give the glories to the devotees. ಪಾಂಡುವ ನಕ್ಲೆಗ ಇತ್ತೆ ಕೃಷ್ಣ ಕೆಂಡ ದಾದ ಅಪ್ಪುಂಡು ಶಿಶುಪಾಲನ್ ಕೆರಿ ಲೆಕ್ಕ ಮಾದೊಂಜಿ ನೂದು ಕೌರವ ನಕ್ಲೆನ್ ಆರೆ ಕೆರಿಯರ್ ಅಂಡ್ ಅಲ್ಪ ಪಾಂಡವ ನಕ್ಲೆನ್ ಹೀರೋ ಅಪರ ಏಚಿ ಕೃಷ್ಣ ಭಕ್ತವತ್ಸಲ ಕೃಷ್ಣಗ ನಮ್ಮ ನೆನೊಂಜಿ ಪುದಾರ ಅಂಚಿನ ಭಕ್ತವತ್ಸಲ ಅನ್ಬನ್ ಏಪಲ ಡಿವೋಟೀಸ್ ನಕ್ಲೆಗ ಆರ ಮಿತ್ತುದೀಪೆರ್ ಅಂಚಾದ್ ಮುಲ್ಪ ಮುಟ್ಟ ಇನಿ ನಮ್ಮ ಮಲ್ಪುಗ ಎಲ್ಲೆಡ್ದು ನಮ್ಮ ಸೆಕೆಂಡ್ ಟಾಪಿಕ್ ದಾದೊಂಡು ದುರ್ಯೋಧನ ಎಂಚ ಸೈನ್ಯನ್ ಹೋಲಿಕೆ ಮಲ್ಪೆ ಪಾಂಡವನ ಬೊಕ್ಕ ಕೌರವ ನಕಲ್ನ ರಡ್ಡ್ ಸೈನ್ಯನ್ ಎಂಚ ಹೋಲಿಕೆ ಮಲ್ತ ಅಂದ್ ನಮ್ಮ ತೂಯಿ ಐನೊಂಜಿ ಪೋಡಿಗೆ ದಾದ ಉಪ್ಪುಂಡು ಆಮೇಲೆ ನಮ್ಮ ಎಲ್ಲದ ಕ್ಲಾಸ್ಗ್ ತೂಯಿ ಅಂಚ ಎರೆಗಾಂಡಲ ಪ್ರಶ್ನೆ ಇತ್ತಂಡ ಹ್ಯಾಂಡ್ ರೈಸ್ ಮಲ್ತ್ ಕೀನುಂಡು ಬೊಕ್ಕ ಚಾಟ್ ಬಾಕ್ಸ್ ಲ ಬರೆಯಲಿ. ಎಸ್ ಕೌರವ ನಕಲೆನ್ ಆದಾಯ ಕೆರ್ದಿಜಿ ಆಕ್ಚುಲಿ ಕೃಷ್ಣನೇ ಕೇರ್ಪುನ ಅಂಡ್ ಆರ್ ಇಂಚ ಪನ್ಪೆರ್ ನಿಮಿತ್ತ ಪಾತ್ರ ಭವ ಸವ್ಯಸಾಚಿನಿ ಈ ಖಾಲಿ ಒಂಜಿ ನಿಮಿತ್ತ ಯಾನೆ ಕೆರೊಂದುಲ್ಲ ಆಂಡ ನಿಕ್ ನಿಮಿತ್ತ ಮಲ್ತ್ ನಿನ್ನನ್ ಯಾನ್ ಜನಕಲ್ನ ಎದುರು ಬರ್ರೆ ಪ್ರೋತ್ಸಾಹನೆ ಮಲ್ಪುವೆ ಅಂದ್ ಕೃಷ್ಣ ಅರ್ಜುನ ಬೊಕ್ಕ ಪಾಂಡವ ನಕಲೆನ್ ಯೂಸ್ ಮಲ್ಪುವೆರ್ ಕೌರವ ನಕಲೆನ್ ಕೆರ್. ಎಸ್ ಎರೆಗಾಂಡಲ ಪ್ರಶ್ನೆ ಉಂಡ ಏನಿತ್ತ ಒಂಜಿ ಕ್ಲಾಸ್ಡ್ ಸಂಜಯ ಏರು ಪಂಡ ಸಂಜಯ ವ್ಯಾಸದೇವನ ಶಿಷ್ಯರಾರ್ ಆರ್ ಲಾಸ್ಟ್ ಭಗವದ್ಗೀತಾ 18ನೇ ಅಧ್ಯಾಯಡಾರ್ ಪನ್ಪೆರ್ ವ್ಯಾಸ ಪ್ರಸಾದಾತ್ ಇಂಕ್ ವ್ಯಾಸನ ಪ್ರಸಾದಡ್ದು ಕಾರಣ ಪ್ರಸಾದ ಪಂಡ ನಮ್ಮ ತಿನ್ಪುನ ಪ್ರಸಾದಾತ್ ಮರ್ಸಿ ಪಂಡ ದೇವೇರ್ನ ಒಂಜಿ ಕೃಪೆ ವ್ಯಾಸ ಏರ್ ಕೃಷ್ಣನ ಶಕ್ತಾವೇಶ ಅವತಾರ ಕೃಷ್ಣ ದ್ವೈಪಾಯನ ವ್ಯಾಸ ಆಕ್ಚುಲಿ ಕೃಷ್ಣನೇ ಸಂಜಯಗ ಒಂಜಿ ಪವರ್ ಕೋರ್ನಿ ದಿವ್ಯ ದೃಷ್ಟಿ ಅವನ್ ತೂವೆರ್ ಬೊಕ್ಕ ಧೃತರಾಷ್ಟ್ರನ ಆರ್ ಸಾರಥಿ ಆದಿಪ್ಪರ್ ಸಂಜಯ್ ಪಂಡ ಪರ್ಸನಲ್ ಸರ್ವೆಂಟ್ ನಮ್ಮ ಪಿ ಅಂದ್ ಪರ್ಪತೆ ಪರ್ಸನಲ್ ಅಸಿಸ್ಟೆಂಟ್ ಅಂಚನೆ ಸಂಜಯ್ ಧೃತರಾಷ್ಟ್ರನ ಪರ್ಸನಲ್ ಅಸಿಸ್ಟೆಂಟ್ ಆದಿಪ್ಪರ್ ಆರ್ ಮಾತೊಂಜಿ ಎಲ್ಲೆಲ್ಲೆ ಬೇಲೆನ ಆರ್ ಮಲ್ತೊಂದಿತ್ತೆರ್ ಧೃತರಾಷ್ಟ್ರಗೋಸ್ಕರ ಅಂಚಾದ್ ವ್ಯಾಸನ ಕೃಪೆಡ್ದ್ ಆರ್ ಒಂಜಿದಾದ ದಿವ್ಯ ದೃಷ್ಟಿ ಆರಿಗೆ ತಿಕ್ಕದುಂಡು ಅಂಚಾದ್ ಆರ್ ತೂವರೆ ಸಾಧ್ಯ ಆತುಂಡು ಬೊಕ್ಕ ಆರ್ ಧೃತರಾಷ್ಟ್ರನ ಸರ್ವೆಂಟ್ ಆಯ್ಲೆಕ್ಕ ಧೃತರಾಷ್ಟ್ರಗ್ ದಾದ ಒಂಜಿ ಯಾವೊಂದುಂಡು ಅವೆನ್ ಅನ್ಪೆರ್. ವಿದುರ ಪಂಡ ಆರ್ ಆಕ್ಚುಲಿ ಯಮರಾಜ ವಿದುರ ದಾದೊಂಜಿ ಪರಿಸ್ಥಿತಿ ಬತ್ತಂಡ್ ಯಮರಾಜಗ ಅಂಚಾದ್ ಆರ್ ಪೃಥ್ವಿ ಲೋಕಡ್ ಒಂಜಿ ಶೂದ್ರನ ಮಗೆ ಅದ್ ಪುಟ್ಲ ಅಂದ್ ಶ್ರಾಪ ಕೊರಿಯರ್ ಅಂಚಾದ್ ಅದ್ ವಿದುರ ಅದ್ ಬತ್ತೆರ್ ನಿಖಲ್ ಮಾತ ವಿದುರ ನೀತಿ ಅಂದ್ ಕೇನುಪೋಲ್ ನಿರಾಂಡಲ ಪನ್ಪೆರ್ ಓರಾಂಡಲ ಜಾಸ್ತಿ ಪಾತ್ರನ ನಿನ್ನದಾದೆ ವಿದುರ ನೀತಿ ಅಂದ್ ನಮ ಬಂತ ಪಂಡ ಅವು ಜಾಸ್ತಿ ಒಂಜಿ ನೀತಿ ಅರ್ಥ ಆಪುಜಿ ಕೆಲವರೆಗ್ ಇದು ಎರೆಗ್ ಧೃತರಾಷ್ಟ್ರಗಾತ್ ಈಸಿಟ್ ಅರ್ಥ ಐಜಿ ಅಂಚಾದ್ ವಿದುರ
ದೇವೇರ್ನ ಒಂಜಿ ಮಲ್ಲ ಭಕ್ತೆ ಕೃಷ್ಣನ ಭಕ್ತೆ ದಾಯಿಗ್ ಆ ಒಂದು ಉಪ್ಪರ್ ಸಾಧ್ಯ ಉಂಡು ದಾಯ್ ಪಂಡಾರ್ ಯಮರಾಜ್ ಕೃಷ್ಣನ ಆರ್ ಮಹಾಜನಟ್ ಬರ್ಪೇರ್ ಯಮ ಅಂಚ ಡೆಫಿನೆಟ್ಲಿ ಅವು ಸಾಧ್ಯ ಉಂಡು ವಿದುರ ಕೃಷ್ಣನ ಭಕ್ತರ್ ಬೊಕ್ಕ ಪಾಂಡು ಬೊಕ್ಕ ಧೃತರಾಷ್ಟ್ರನ ಎಲ್ಯ ಮಿಗ್ಯಾರ್ ಅಂಚಾದ್ ಓಕೆ ಇಂಕ ಜಾಸ್ತಿ ಮಹಾಭಾರತದ ವಿಷಯ ಗೊತ್ತು ಅಂಚಾದ ಕೆಲವು ಕ್ವೆಶನ್ಸ್ ಆನ್ಸರ್ ಮಲ್ಪರ ಆವಂದ್ ಚಂದ್ರಶೇಖರ್ ಪ್ರಭು ಕುರುವಂಶ ರೇಷನ್ ಎಂಚ ಪಂಡ ಧೃತರಾಷ್ಟ್ರನ ಮೆಗ್ಯಾರ್ ಮೂಜಿ ಜನ ಮತ್ತೆ ಪಾಂಡು ಧೃತರಾಷ್ಟ್ರ ಬೊಕ್ಕ ವಿದುರ ಮೂಜಿ ಜನ ಮೆಗ್ಗೆ ಪಲಾಯನಕ್ಕಲ್ ಮಾತ ಅಂಚಾದ್ರದ್ ಪಾಂಡು ಅಂಚಾದ್ ಆರ್ ಒಂಜಿ ಅಂಬಾನ ಅಂಬಾಲಿಕ ಅಂಚ ಮಾತ ಮೂಜಿ ಜನ ಇತ್ತರ ಐಟ್ 2 ಜನಕ್ಲೆಗ್ ವೀರ್ಯವಂಶಗ್ ಎಸ್ ಅಂಬಾ ಆಕ್ಚುಲಿ ಆರ್ ಪಿದಾಯ್ ಪೋಯರ್ ಅಂಬಿಕಾ ಬೊಕ್ಕ ಅಂಬಾಲಿಕ ಅರ್ನ 2 ಜನ ಪಾಂಡು ಬೊಕ್ಕ ಧೃತರಾಷ್ಟ್ರ ಬೊಕ್ಕ ನೆನೊಂಜಿ ಇರ್ತಾರ ಆರ್ ಸರ್ವೆಂಟ್ ಮಗೆ ಏರ ವಿದುರ ಆಯರ್ ಓಕೆ ಸ್ವಾಂಚ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ಅನಂತ ಕೃಷ್ಣ ವೈಷ್ಣವಂತ ಕಿ ಜೈ ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಹರೇ ಕೃಷ್ಣ ಹರೇ ಕೃಷ್ಣ.